ದಿಂಜಿ ವೇದಿಕೆಯೊಂದು ನನ್ನ ಸುರುಕಥ ಪ್ರಾರ್ಥನೆ ದೇಶಿತ ಬಕ್ಕ ಬಳಗದಕ್ಲಿ ನಂಬುದೆ ನಿನನೆ ವಿಘ್ನೇಶ ಕಾಪುಲಯೇ ಬಲಗಣನಾಥ ನಂಬುದೆ ನಿನನೆ ವಿಘ್ನೇಶ ನಿತ್ಯದ ಸೇವೆ ಮಲ್ತೊನುವೆ ಪಾದಗು ಅಡ್ಡ ಬೂರನುವೆ ನಿತ್ಯದ ಸೇವೆ ಮಲ್ತೊನುವೆ ಪಾದಗು ಅಡ್ಡ ಬೂರನುವೆ ಅಭಯನು ಕೊಲ್ಲ ವಿಘ್ನೇಶ ಭಕ್ತಿಡುಗಳ ನಟ್ಟೊನುವೆ ಕಾಪುಲಯೇ ಫಲಗಣನಾಥ ನಂಬುದೆ ನಿನನೆ ವಿಘ್ನೇಶ ಭಕ್ತರ ಬಂಧು ಗೌರಿ ಗಣೇಶ ಕಾಪುಲ ಎಂಗ್ಲೆನ ಸರ್ವೇಶ ಭಕ್ತರ ಬಂಧು ಗೌರಿ ಗಣೇಶ ಕಾಪುಲ ಎಂಕ್ಲೆನ ಸರ್ವೇಶ ವಿದ್ಯಾ ಗಣಪತಿ ಗಜವದನ ಜ್ಞಾನನು ಕೊಲ್ಲ ಗಣನಾಥ ಕಾಪುಲಯೇ ಬಲ ಗಣನಾಥ ನಂಬುದೆ ನಿನನೆ ವಿಘ್ನೇಶ ಕಾಪುಲಯೇ ಬಲ ಗಣನಾಥ ಸಂಘದ ಆಶ್ರಯದಡಿ ಇನಿ ನಮ್ಮ ಶಾಲೆಡು ದೀಪಾವಳಿ ಪರ್ಬನ ಆಚರಿಸರೆ ಉಲ್ಲ ಇನಿತ ಈ ಕಾರ್ಯಕ್ರಮದ ಚಾವಡಿಡು ಉಪ್ಪುನ ನಮ್ಮ ಶಾಲೆದ ಆಡಳಿತ ನಿರ್ದೇಶಕರಾಯನ ಬೊಕ ಗುರಿಕಾರಾಯನ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಮೆರೆನ ಮೋಕೆಡೆ ಈ ಕಾರ್ಯಕ್ರಮಗೂ ಎದುಕೊನ್ವೆ ಅಂಚನೆ ನಮ್ಮ ಶಾಲೆದ ಕಾರ್ಯದರ್ಶಿಯಾಯನ ಶ್ರೀಮತಿ ಸೌಮ್ಯ ಆರ್ ಶೆಟ್ಟಿ ಮೆರೆನ್ನ ಮೋಕೆಡು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತ್ರೆ ನಮ್ಮ ಶಾಲೆದ ಮುಖ್ಯೋಪಾಧ್ಯಾಯನ ಶ್ರೀಮತಿ ನಯೀಂ ಹಮೀದ್ ಮೆರೆನ್ನ ಮೋಕೆಡ್ ಎದುಕೊಂಡ್ವೆ ಅಂಚನೆ ಇನಿ ನಮ್ಮೊಟ್ಟುಗು ಮುಖ್ಯ ಬಿನ್ನೆರಾಯಿನ ಚಂದ್ರಹಾಸ್ ಉಳ್ಳಾಲ್ ಚೀರುಂಬ ಭಗವತಿ ಉಳ್ಳಾಲ ಅಧ್ಯಕ್ಷರು ಮೆರೆಲ್ನ ಈ ಕಾರ್ಯಕ್ರಮಕ್ಕೂ ಮಾತಿರ್ನರ್ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಂತ್ರೆ ಪಿರಂಜಿ ಬಿನ್ನೆರಾಯಿನ ವಿನ್ಸೆಂಟ್ ಡಿಸೋಜಾ ತುಳು ಕೊಂಕಣಿ ಕನ್ನಡ ಚಲನಚಿತ್ರ ನಿರ್ಮಾಪಕರು ಇಂಬೆರೆಲ್ಲ ಮೋಕೆಡ ಸ್ವಾಗತ ಮಂತ್ರೆ ಬತಿತ್ತಿ ಬಿನ್ನೆರೆಗ್ ನಮ್ಮ ಗುರ್ಕಾರಾಯನ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಬೇರೆ ಪೂ ಬೊಕ್ಕ ಸ್ಮರಣಿಕೆ ಕೊಡ್ದು ಗೌರವಿಸೋಡೊಂದು ಕೇಳಿದೆ ಉಲವಿತ್ತಿನ ಒಂಜಿ ಅಜ್ಞಾನನು ಕಳೆದು ಅವು ಸುಜ್ಞಾನ ಪಂಪಿನ ಒಂಜಿ ಜ್ಞಾನದ ಬೊಲ್ಪುನು ಬೆಳಗುನಂಚಿನ ಪರ್ಬ ಅಮಾಸ್ಯದ ದುಮ್ಮನಾನಿ ನರಕ ಚತುರ್ದಶಿ ಆ ದಿನ ತಾನಿ ನರಕಾಸುರಿ ಪಂಪಿನ ರಕ್ಕಸನ್ನು ಗೆದ್ದು ದೇವರು ಲೋಕಗೂ ಒಂಜಿ ಕಲ್ಯಾಣ ಮನ್ಪಿನಂಚಿನ ದಿನ ಆಯ್ತರ ನೆಂಪುಗೂ ಪ್ರತಿ ವರ್ಷಲ ನಮ್ಮ ಇಲ್ಲದಕ್ಕಲು ಪೂರ ತರಕಮೇಕ ಮೈತದು ಅಂಚನೆ ಎಣ್ಣೆ ಪೂಜಿದು ತರಕಮೇಕ ಮೀದು ತಿಂಡಿ ತಿನ್ಪಂಚಿನ ಕ್ರಮಲ ಉಂಡು ಕೃಷಿಕರೇನಕ್ಲು ಕೊಟ್ಟು ಪಿಕ್ಕಾಸು ಬೊಕ ನುಗ ನಾಯರು ನೇರಿಗೆ ಮಾತ ಒಂಜಿ ಸಿಂಗಾರ ಮಲ್ತದ ಒಂಜಿ ಪೂಜೆ ಮಲ್ಪನ ಒಂಜಿ ಕ್ರಮಲ ಉಂಡು ಅಂಚನೆ ಬಲೀಂದ್ರನು ಲೆಪ್ಪುನಂಚಿನ ಒಂಜಿ ಕ್ರಮಲ ಉಂಡು ಅವೇ ಪಟಾಕಿ ದುರ್ಸು ನೇನು ಒಂಜಿ ಬುಡುಪುನ ಗೌಜಿಲ ಉಂಡು ಅವತ್ತಂದೆ ಒಂಜಿ ಗೋಪೂಜೆ ದಾನಿ ಕಂಜಿ ಕೈ ಕಂಜಿಲೆಗಿ ನಮ್ಮ ಪೂಜೆ ಮಾಡ್ತದೆ ಐಕಲ ಒಂಜಿ ತಿಂಡಿ ಕೊರಪುನಂಚಿನ ಕ್ರಮ ಉಂಟು ಅವತ್ತಂದೆ ಈ ಅಂಗಡಿ ದಕ್ಕಲು ಲಕ್ಷ್ಮೀ ಪೂಜೆ ಮನ್ಪೇರು ಅಂಚೆನೆ ಈ ಬತ್ತಿನಕ್ಲೆಗೆ ಸೀಪೆಯನ್ನು ಪಟ್ಟುವೇರು ದುಮ್ಮದ ಕಾಲುಡು ಸತ್ಯ ಧರ್ಮ ನ್ಯಾಯ ನೀತಿಗೆ ಪುದರ್ ಪಡೆಯಿನ ಬಲಿ ಚಕ್ರವರ್ತಿ ಪಂಪಡೆಯತ್ತಿಗೆ ఆయన ఆస్థానుడు బడవే శ్రీమంతి పంపిన ಬೇರೆ ಜಂದೆ ಮಾತೆಲ್ಲ ಬಂಗಾರದ ಬಟ್ಟಲು ಒಣಸು ಬೊಳ್ಳಿದ ತಟ್ಟೆಡು ಪೇರು ಬರಂದಿತ್ತಿರಿಗೆ ಆ ಕಾಲಡು ಭೂಲೋಕಡು
ನೂದು ಯಾಗ ಏರ್ ಮನ್ಪಿರ ಅಕ್ಲಿಗೆ ಸ್ವರ್ಗದ ಪಟ್ಟ ತಿಕ್ಕೋದಿತ್ತಿಂಡು ಅಂಚನೆ ಬಲಿ ಚಕ್ರವರ್ತಿ ಸೊನ್ಪತ್ತೊಂಬ ಯಾಗ ಮಂತದು ನೂದು ಯಾಗ ಮನ್ಪೆರಾನಾಗ ದೇವೇಂದ್ರಗೆ ಕೊಡಿಗೆ ಬಿಟ್ಟು ಆಯ್ ನಾರಾಯಣ ದೇವರನ್ನೇ ಹೋದು ಎಂಚಾಂಡಲ ನೀನು ತಪ್ಪೋಡು ಪಣದು ಕೊಣಿಪೆ ನಾರಾಯಣ ದೇವರು ಆಗಿ ಅಬ್ಬೆ ಕೊಡ್ಪೇರು ಅಂಜನಿ ವಾಮನ ಅವತಾರಡು ಆರು ಭೂಮಿ ಬರ್ಪೇರು ಆರು ಬಡ ಬ್ರಾಹ್ಮಣ ಆದ ಬಲಿ ಚಕ್ರವರ್ತಿದ ಮೂಜಿ ಮುಟ್ಟು ನೆಲನಿ ಏನುವರು ಅಂಜನಿ ಈ ಬಲಿ ಚಕ್ರವರ್ತಿ ದುಂಬು ಪಿರವು ತುವಂದೆ ಭಾಷೆ ಕೊರ್ಪೆ ದಾನ ಧರ್ಮ ಉದಾಹರಣೆ ಬಲಿ ಚಕ್ರವರ್ತಿ ಅಂಜನೆ ಒಂಜಿ ಮುಟ್ಟು ಪಾದ ದಿನಗ ಇಡೀ ಭೂಲೋಕ ಆ ಅರ್ನ ಪಾದ ಉಳಾಯಪುಡು ಅಂಜನೆ ಪಿರೊಂಜಿ ಪಾದ ದಿನಗ ಆಕಾಶ ಪಾತಾಳ ಒಂಜಾಪುಡು ನನಂಜಿ ಮುಟ್ಟು ದಿಯರೆ ಜಾಗೆ ಇಜ್ಜಂದಿನಕ್ಕೆ ಓಡಿದಿ ಓಡು ಪಡೆದು ಕೆನ್ನಗ ಬಲಿ ಚಕ್ರವರ್ತಿ ಪಂಪೆ ಯಾನು ಮರಂಕನಿ ಜಪ್ಪೆ ಎನ್ನ ಮಂಡ್ಯದ ಮೆತ್ತು ದೀಲೇಂದು ಪಂಪೆ ಅಂಜನೆ ಮಂಡ್ಯದ ಮೆತ್ತು ದೀನಗ ನಾರಾಯಣ ದೇವರು ಆಯನ ಭೂಮಿಗೆ ತರ್ತದು ಬಿಡ್ಪೇರು ಅಪಗ ಆಯ್ ಕಾಯ ಬಿಡ್ದು ಕೈಲಾಸಗು ಈ ಪೋಪುನಂಚಿನ ಸಮಯ ಆಂಡಲ ಆಯ್ಗೆ ಈ ಭೂಲೋಕನು ಬಿಡ್ದು ಪೋಯರೆ ಮನಸ್ಸಿಜ್ಜಿ ಆಯ್ ಪ್ರೊಜೆಕ್ಟ್లను ಬಿಡ್ದು ಪೋಯರೆ ಕೇಳಿದ್ದೆ ಆ ಸಂದರ್ಭಡು ನಾರಾಯಣ ದೇವರು ಆಯ್ಗೆ ಬರಕೊರ್ಪೇರು ಈ ದೀಪಾವಳಿ ಪರ್ವದಾನಿ ಭೂಲೋಕ ಬತ್ತದು ಮೂಜಿದಂತ ಪರ್ವದ ಬಲಿ ಜೊತೊಂದು ಪೋಲ ಪಂಡಿದು ಐಕಾತ್ರ ನಮ್ಮ ಈ ದೀಪಾವಳಿ ಪರ್ವನು ಆಚರಣೆ ಮಂತೊಂದುಲ್ಲ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಪ್ರೀತಿ ಹಂಚಲು ದ್ವೇಷವೆಂದು ಹೊರೆ ಎಂದರು, ಹಬ್ಬವದಕ್ಕೆ ಹೆಗಲು ಎಂದರು. ಎರಡು ಮುಖದ ನಮ್ಮ ಜನ್ಮದ ವೇಷಾವಳಿ, ತೆಗೆದು ಹಾಲ್ ಬೆಳಕ ಕುಡಿಯುವುದೇ ದೀಪಾವಳಿ. ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಪ್ರೀತಿ ಹಂಚಲು. ಭೇದವಿಲ್ಲ ಬೆಂಕಿಗೆ, ದ್ವೇಷವಿಲ್ಲ ಬೆಳಕಿಗೆ, ನೀ ತಿಳಿಯೋ ನೀ ತಿಳಿಯೋ. ಜನಕಲ್ನ ಬಾಯಿಡ್ದು ಬತ್ತೊಂದೇವು ರವೀಂದ್ರಣ್ಣ ಪಂಡಣ ಒಂಜಿ ಪಾರದರ್ಶಕ ಒಂಜಿ ಪಾದರಸ ಇತ್ತಿಲಕ ಆರು ಬಯ್ಯ ಕಾಣದ ಎಲ್ಲ ಕಟ್ಟಡಿತ್ತನಾಡ ಬಯ್ಯಾಗ ಬ್ಯಾಂಗ್ಳೂರು ಉಪ್ಪೇರು ದುಂಬು ಸ್ವಾಮಿಲು ಇತ್ತಾರೆ ಕಾಲ ಮುಗ್ಲು ಮೂಲು ತೋಜಿನ ಬಯ್ಯಾಗ ಅವಲು ತೋಜುವೇರು ಅಂಚನೆ ಯಾರು ಸ್ವಾಮಿ ಹತ್ತು ಅಂಚಿನ ಓಡಾಟದ ವ್ಯಕ್ತಿ. ಆ ವ್ಯಕ್ತಿ ಸಮಾಜಕ್ಕೆ ನೂದೈಕೆ ನೋದು ಅವಶ್ಯಕತೆ ಉಂಟು. ಆರು ಈ ಶಾಲೆ ಮನ್ಪುನಿ ಎನಲೆಕ್ಕಡು ಕಾಸದ ಮೋನೆ ತೂದತ್ ಸಮಾಜಕ್ಕೆ ಒಂದು ಎಡ್ಡ ಸಂದೇಶ ಕೊರಡು. ಸಮಾಜಕ್ಕೆ ಸಂದೇಶ ಕೊರಡಿತ್ತನಾಡ ಯಾನ್ ಮನ್ಪುನ ವ್ಯಾಪ್ತಿಡೆ ಇಚ್ಚಿನಾಡ ಒಂಜಿ ವ್ಯತಿರಿಕ್ತವಾಯಿನ ಒಂಜಿ ವಿಶೇಷವಾಯಿನ ಅಂಚಿನ ಕಾರ್ಯಕ್ರಮ ನಿತ್ಯ ನಡತೊಂದುಪ್ಪಡು. ಇತ್ತ ಪಂಡೇರು ತುಳುಸಿರಿ ಸಿರಿಮುಡಿ ಪನ್ಪುನ ಆ ಒಂಜಿ ಸಂಘಟನೆ ಮಂತದ್ದು ನಮ್ಮ ತುಳು ಅಪ್ಪನ ಎಂಚಿನ ಕಾರ್ಯಕ್ರಮ ಐತಂಡ ಐತ ಮುಖೇನ ಮನ್ಪುನ ಒಂಜಿ ವ್ಯವಸ್ಥೆನ ಮನ್ಪರ ಪ್ರಯತ್ನ ಮಂತೊಂದುಲ್ಲೆ. ಶಾಲೆ ಪನ್ಪುನ ನಿಜವಾದ ಒಂಜಿ ದೇವಸ್ಥಾನ, ಅವು ಒಂಜಿ ದೇಗುಲ. ಆ ದೇಗುಲಡ್ ಧರ್ಮ ಇಜ್ಜಿ, ರಾಜಕೀಯ ಇಜ್ಜಿ,
ಸಮಾಜ ಇಜ್ಜಿ ಆಂಡ ಉಪ್ಪಿನಿ ಪಂಡ ಒಂಜೇ ಕುಟುಂಬ ಆ ಒಂಜಿ ಸಾರ ಜೋಕುಲು ಉಪ್ಪಾಡು ಅಥವಾ ಒಂಜಿ ನೂದು ಕಲ್ಪಾವನ ಅಧ್ಯಾಪಕರು ಉಪ್ಪಾಡು ಅಕಲ್ ಪೂರ ಒಂಜೇ ಕುಟುಂಬ ಆ ಕುಟುಂಬ ಹೋಗೋಂಗ್ ಪನ್ನಡ ಆ ಶಾಲೆದ ಪುದರ್ದೆತ್ತು ದೀತೆರ ವಿದ್ಯಾರತ್ನ ಕುಟುಂಬ ಯಾನ್ ತಾಯೇ ಪನ್ಪೇನ್ ಪನ್ನಡ ಇನಿ ದೀಪಾವಳಿದ ಪರ್ಬನ ವರ್ಷಂ ಪ್ರತಿ ಆಚರಣೆ ಮನ್ಪೇರು ಆ ಆಚರಣೆ ಮನ್ಪುನ ಉದ್ದೇಶ ದಾದಾನ್ ಪನ್ನಾಡ ಶಾಲೆಗೆ ಕಲ್ಪುನ ಬರ್ಪುನಂಚಿನ ಜೋಕಲ್ನ ಮನಸ್ಸು ಸಮಾಜಡ್ ನಮ್ಮ ಎಂಚ ಉಪ್ಪೋಡು ಪೂರಾ ಧರ್ಮದಕ್ಕಲೇನು ಅಕಲ್ನೊಟ್ಟಿಗೆ ಎಂಚ ಸೇರೋಡು ಪೂರಾ ಧರ್ಮದಕ್ಕಲ್ನ ಬೇತೆ ಪರ್ಬಲುಲ್ಲ ಆ ಪರ್ಬದ ಸಾರಾಂಶನ ತೆರೆಯೋ ನೋಡು ಏನಲೆಕ್ಕಡು ಯಾನಕ್ಕೇನ ಲೆಕ್ಕಡು ರಂಜಾನ್ ಮನ್ಪೇರು ಕ್ರಿಸ್ಮಸ್ ಮನ್ಪೇರು ಹಿಂದುಲೇನ రెండు మూడు పర్బన మరి పొరులుడే ఆచరణೆ మన్పేరు దాయన్ పన్నాడ అటు ಒಂಜಿ ಎಡ್ಡೆ ಸಂದೇಶ ನಮ್ಮ ಧರ್ಮದ ಆ ಒಂಜಿ ಪರ್ಬಲು ಐಟ್ ಅಡಕವಾಯಿನಂಚಿನ ಸಂದೇಶಲು ಒರಿಯ ಪ್ರೀತಿ ಮನ್ಪೊಡು ಯಾನ ತಿನ್ನಗ ಬೊಗೊರಿಗೆ ಕೊರೋಡು ಒಂಜೇ ಜೋಕುಲು ಒಂಜೇ ಅಪ್ಪನ ಜೋಕುಲ್ ಲೆಕ್ಕ ನಮ್ಮ ಸೇರೋಡು ಇಂದು ಇನಿತ ಸಮಾಜಕ್ಕೆ ನೂದೈಕ ನೂದು ಬೋಡಿದ್ದನಂಚಿನ ವಿಷಯ ಖಾಲಿ ರವೀಂದ್ರನ್ನೇ ಮಾತ್ರ ಈ ಪ್ರಯತ್ನ ಮನ್ಪುನೆ ಅತ್ತು ಮೂಲು ಉಪ್ಪುನ ಪೂರ ವಿದ್ಯಾ ಕೇಂದ್ರಲು ಇಂಚಿನ ಪ್ರಯತ್ನ ಮಂತನಾಂಡ ನೂದೈಟ್ ನೂದು ದುಂಬುದ ದಿನಟ್ ಸಮಾಜಡ್ ಪ್ರೀತಿ ವಿಶ್ವಾಸ ಬುಲೈನೇಕ್ ಓವೇ ಸಂಶಯಿಜ್ಜಿ ಪ್ರಯತ್ನ ಮನ್ಪೋಡು ಫಲನ ಅವು ಪರಮಾತ್ಮಗ್ ಬಿಡೋಡು ಪ್ರಯತ್ನನೇ ಮಂತಿಜನಾಂಡ ಪರಮಾತ್ಮೆ ಫಲಲ ಕೊರ್ಪುಜೆ ಅಂಚ ಈ ಒಂಜಿ ಶಾಲೆ ನಮ್ಮ ಈ ಭಾಗಗೆ ಒಂಜಿ ಆದರ್ಶ ಶಾಲೆ ಯಾನ ಗಿರೀಶನ್ ನಡಬಂಡೆ ರವೀಂದ್ರಣ್ಣೆ 24 ಗಂಟೆ ಸಮಾಜ ಸೇವೆ ಬಂಡದು ತಿರುಗೊಂದುಳ್ಳೇರು ಈ ಶಾಲೆ ಈತ ಪೊರ್ಲು ನಡಪೋಡಿತ್ತು ನಾಡ ಅರ್ನ ಧರ್ಮಪತ್ನಿ ಮಾತ್ರ ಕಾರಣ ದಾಯನ್ ಬಂಡ ಶಾಲೆನ ಐದ ವ್ಯವಸ್ಥೆನ ತೂಪನಾಕಲು ಸರಿಯಾದ ಇತ್ತನಾಡ ನೂದೈಟು ನೂದು ಆ ಶಾಲೆ ಎಡ್ಡ ರೀತಿಲು ಪೋಪು ಶಾಲೆದ ಮ್ಯಾನೇಜ್ಮೆಂಟ್ ಬಕ್ಕ ಶಾಲೆದ ಸ್ಟಾಫ್ ಟೀಚರ್ಸ್ನಾಗ ಅವೊಂಜಿ ಪಾವಲಿದ ರಡ್ಡು ಮೋನೆ ಎತ್ತಿಲಕ್ಕ ರವೀಂದ್ರಣ್ಣ ದಾಯನ್ ಪನ್ನಾಡ ಒಂಜಿ ಮೋನೆದ ಪಾವಲಿ ನಿಕಲ್ ಓಲಾಂಡ ಕೊರ್ನಾಡ ಪೂಜಿ ಅವು ರಡ್ಡು ಮೋನೆಲ್ಲ ಬೋಡು ಆ ಪಾವಲಿ ಇತ್ತನಾಡ ಮಾತ್ರ ನಡಪುಂಡು ಅಂಚ ಚಲಾವಣೆಗೆ ಬೋರ್ಡ್ ಇತ್ತನಾಡ ರಡ್ಡು ಮೋನೆಲ್ಲ ಬೋರ್ಡು ಯಾನ ದಾಯನ್ ಪನ್ನಾಡ ಶಾಲೆದ ಜೋಕ್ಲೇನು ಶಾಲೆಗೆ ಸೇರಾನಾಗ ಅವು KG ಕ್ಲಾಸ್ ಅಲ್ತಡ್ದು ಜೋಕ್ಲೇನು ಶಾಲೆಗೆ ಸೇರಾನಾಗ ಪಾಪ ಆ ಜೋಕುಲು ಮುಗ್ಧವಾಯಿನ ಒಂಜಿ ಖಾಲಿ ಒಂಜಿ ರೂಪ ಒಂಜಿ ಮಾಂಸದ ಒಂಜಿ ರೂಪ ಆ ರೂಪಗೆ
ಬುದ್ಧಿ ಕಲ್ಪಾದ ವಿದ್ಯೆ ಕಲ್ಪಾದ ಸಮಾಜಡ್ ಅತಿ ಉತ್ತಮವಾದ ವ್ಯಕ್ತಿ ಮನ್ಪುನಿ ಏರಂದು ಪಣ್ಣಾಂಡ ಅವು ಶಾಲೆದ ಅಧ್ಯಾಪಕರು ನಮ್ಮ ಪೂರ ಪನ್ಪ ತಾಯಿಯೇ ಮೊದಲ ಗುರು ಮನೆಯೇ ಮೊದಲ ಪಾಠಶಾಲೆ ಅವು ನೂದೇಕ ನೂದು ದಯನ್ ಪನ್ನಾಂಡ ಅಪ್ಪ ಅಮ್ಮ ಅಂದು ಪನಿಯರೇ ಇಲ್ಲದ್ದು ಪ್ರಾರಂಭ ಆಪುಂಡು ಇಡ್ಬೇಕ ಶಾಲೆಗೆ ಬತ್ತಿನ ಇಡ್ಬೇಕ ಆ ಈ ABCD ಬರ್ಪುಂಡು ಜೋಕುಲು ಇಲ್ಲದ್ದು ಶಾಲೆಗೆ ಬತ್ತಿನ ಇಡ್ಬೇಕ ಆ ಶಾಲೆ ಜೋಕಲ್ನ ಜವಾಬ್ದಾರಿ ಏರಿಯಾಗ ಬಂದಾಡ ಶಾಲೆ ದಕ್ಕಲಿಗೆ ಆ ಶಾಲೆ ದಕ್ಕಲು ಆ ಜೋಕ್ಲೇನು ಇಲಾಲು ಅಪ್ಪೆ ಅಮ್ಮ ಎಂಚ ತೂಪೆರ ಐಡ್ದಲ ಒಂಜೆ ಹೆಜ್ಜೆ ದುಂಬು ಪೋದು ಎಡ್ಡೆಡು ತೂಪೆರು ದಾಯನ್ ಪನ್ನಾಂಡ ಬೊಕೊಂಜಿ ಇಲ್ಲಲ್ದ ಬಾಲೆ ಎಂಕಲ್ನ ಜವಾಬ್ದಾರಿಡು ಶಾಲೆಗೆ ಬಿಡ್ತೇರು ಆ ಬಾಲೆನು ಎಡ್ಡ ರೀತಿಯ ತೂಪುನ ಜವಾಬ್ದಾರಿ ಎಂಕಲ್ನ ಪನ್ಪುನಂಚಿನ ಅಕಲ್ನ ಆ ಒಂಜ ಪ್ರಜ್ಞೆ ಉಪ್ಪುಡಕ್ಲೇನ ಬೊಕೊಂಜಿ ಏನ್ ಪನ್ನಾಂಡ ಇಲ್ಲಾಲು ಆ ಬಾಲೆ ಅಪ್ಪ ಅಮ್ಮಗೆ ಪೋಡ್ಸಿನಾಡಲ್ಲ ಶಾಲೆದ ಟೀಚರ್ ನಕ್ಲೆ ಪೋಡಿವೇರು ಅವು ಎಂಚಿನ ಅಂದು ಗೊತ್ತಿಜ್ಜಿ ಇಲ್ಲಲ್ಲ ಸರಿಯಾದ ಒಣಸ ಮಂತಿಜಿನಲ್ಲ ಅಪ್ಪ ನಕ್ಲು ಪನೇರುಂಡೆ ಯಾನೆಲ್ಲ ಬರ್ತದೆ ಕ್ಲಾಸ್ ದಿನ ಟೀಚರ್ ಪನ್ಪ ಟೀಚರ್ ನಕಲ್ ಆಕುಜೇರು ದಾಯನ್ ಪನ್ನಾಂಡ ಆ ಟೀಚರ್ ನಕಲು ಜೋಕ್ಲೆನ ಆ ಪ್ರೀತಿ ಆ ಜೋಕ್ಲೇನ ಬುಲೆಪಾವನ ರೀತಿ ಅವು ಆ ಮುಗ್ಧ ಜೋಕ್ಲೇನ ಮನಸ್ಸಿನ ಅಚ್ಚೆ ಅದುಪ್ಪು ಒಂಜಿ ಬಾಲೆಡ ನಮ್ಮ ಯಾಪಲ 24 ಗಂಟೆ ಸಲೀಗೆಡ ಪಾತ್ರೆನ ಆ ಬಾಲೆ ನಮ್ಮನ್ನು ಬಿಡ್ದು ಪೋಪುಜಿ ದಾಯನ್ ಪನ್ನಾಡ ಕೆಲವು ಇಲ್ಲಲ್ಲಿ ಜೋಕ್ಲೆಗೆ ಅಜ್ಜರ್ ಬಂಡ ಭಾರಿ ಪ್ರೀತಿ ದಾಯಿ ಆ ಅಜ್ಜರ್ 24 ಗಂಟೆ ಬಾಲಿನ ಜಕ್ಕೆಟ್ಟುಗಳು ಅದು ಗೊಪ್ಪಾವೇರು ಅಂಚ ಅಜ್ಜರ್ ಬಂಡ ಭಾರಿ ಪ್ರೀತಿ ಅಂಚನೆ ಶಾಲೆಡ್ ಟೀಚರ್ ನಾಕಲ್ಲ ಅಜ್ಜರ್ ಆತು ಟೀಚರ್ ನಾಕಲ್ಲ ಆ ಮೋಕೆ ಇಲ್ಲಲ್ದ ಅಪ್ಪ ಅಮ್ಮ ಅಜ್ಜರಡಲ್ಲ ಜಾಸ್ತಿ ಇಟ್ಕೊಂಡು ನಿಜವಾದ್ಲ ನಮ್ಮ ಶಾಲಾ ಅಧ್ಯಾಪಕರನ್ನು ಮೆಚ್ಚೋಡು ದಾಯನ್ ಪಲ್ಲಾಡ ಅಕಲ್ಲ ನರಮಾನ್ಯನಕ್ಲಿ ಅಕ್ಲಿಗ್ಲ ಸಂಸಾರದ ಆ ಒಂಜಿ ಆಗು ಹೋಗು ಸಂಸಾರದ ಕಷ್ಟ ಸುಖ ಅವು ಪೂರ ಉಪ್ಪುಂಡು ಆಂಡ ಅವು ಇಲ್ಲದ ಬನ್ನಗ ಶಾಲೆದ ಮುಟ್ಟುಡ್ದು ಶಾಲೆದ ಬಾಗಿಲ್ದ ಅವಳು ಬಿಡ್ದು ಅಕಲಿ ಶುದ್ಧ ಮನಸ್ಸಿಡು ಶಾಲೆದ ಉಲಾಯಿ ಬತ್ತದು ಜೋಕ್ಲೆಗೆ ಕಲ್ಪಾವೇರು ಅಕಲ್ನ ವಾ ರೀತಿದ ಮನಸ್ಸಿಡು ದುಗುಣ ಇತ್ತನಲ್ಲ ಇನ್ ಪೂರ ಪಿದಾಯಿ ದೀದು ಜೋಕ್ಲೇನು ತನ್ನ ಜೋಕ್ಲ ಲೆಕ್ಕ ಕಲ್ಪಾವೇರು ಅಖಲೇನು ಸಮಾಜದ ಒಂಜಿ ಎಡ್ಡೆ ಭವಿಷ್ಯ ಕೊರಡು ಪನ್ಪಡ ಒಂಜಿ ಚಿಂತನೆ ಅಕ್ಲಡ ಉಪ್ಪುಂಡು ಅಂಚ ಹಿಡ್ದ ಅವರ ಸುರು ನಮ್ಮ ಶಾಲೆಗೆ ಶಾಲೆದ ಟೀಚರ್ ನಕ್ಲಿಗೆ ಶಾಸ್ತ್ರಾಂಗ ವಂದನೆ ಬನ್ಪೋಡು ಶಾಸ್ತ್ರಾಂಗ ವಂದನೆ ಬನ್ಪೋಡು ದಾಯನ್ ಪನ್ನಾಂಡ ನಮ್ಮ ಜೋಕ್ಲೇನು ಸಮಾಜಡ್ ಒಂಜಿ ಎಡ್ಡೆ ರೀತಿಡು ಬುಲೆಪಾವೇರು ಅಂಚಿನಕ್ಲು ದೇವರಿಗೆ ಸಮಾನ ಈ ಶಾಲೆ ದುಂಬದ ದಿನಟ್ ರವೀಂದ್ರಣ್ಣನ ಪಂಡೇನ್ ರವೀಂದ್ರಣ್ಣ SLC ಮುಟ್ಟ ಈ ಶಾಲೆ ಒಡ್ಡು ಕಾಲೇಜಿಗೆ ಪ್ರಯತ್ನ ಬಲಿ ರವೀಂದ್ರಣ್ಣೆ ಪಂಡೇರು ಎಂಕ್ ಈ ಶಾಲೆ ಯಾರೋ ಅಪ್ಪ ಅಂದು ಯಾನ್ ಪಂಡ ರವೀಂದ್ರಣ್ಣ ಈತಿಲ್ಲೇ ಪ್ರಾಯಡೆ ಶಾಲೆ ಯಾರು ಅಪ್ಪ ಪಂಡಾಂಡ ಆ ಒಂದು ಪ್ರಯತ್ನ ಬಲೆ ದೇವರು ಯಾಪಲ ಇರೆಗೆ ಆಶೀರ್ವಾದ ಕೊಡ್ಪಾರು ದಾಯನ್ ಬರ್ನ ಅರ್ನ ಮನಸ್ಸು ಮುಗ್ಧ ಮನಸ್ಸು ಅರವಜಿ ಜೋಕ್ಲಿತ್ತ ಲೆಕ್ಕ ಅರಡ ಕಪಟ ಮೋಸ ವಂಚನೆ ದಾಲಾಜ್ ಆರು ಹೆಚ್ಚ ಪಾತೆರುನ್ಲ ಬಾರಿ ಕಮ್ಮಿ ಏತ್ ಬೋರ್ಡ್ ಆತೆ ಪಾತೇರಿ ಎಂಕಲಾಂಡವರವರ ಕಾಮಿಕ್ ಪಾತೇರು ಆರು ಕಾಮಿಕ್ ಪಾತೇರು ಸೇರು ಓಲ್ಲ ವಾಸ ಬೆಟ್ಲ ಒಂದು ಕಾಮಿಕ್ ಪಾತೇರು ಸೇರು ಅರನ ಹೆಚ್ಚಿನ ಉಂಡು ಆ ಕರ್ತವ್ಯನ ನೂದೇಕ ನೂದು
ಆರು ಪೂರೈಸ್ವರಿ ಅಂದಾಯ ಪಂಡಾರೇನು ಎದುರುಕುಲ್ಲಾದು ಪುಗಾರ್ನೆತ್ ಏ ಅರ್ನ ಆ ಒಂಜಿ ಒಡನಾಟ ಈಗ ಸುಮಾರು ವರ್ಷ ದಿಂಚಿ ಉಂಡು. ಈ ಒಂಜಿ ವಿದ್ಯಾ ಕೇಂದ್ರ ದುಂಬದ ದಿನಟ್ಟು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗತ್ತು ನಮ್ಮ ಕರ್ನಾಟಕ ರಾಜ್ಯಗೆ ಒಂಜಿ ಮಾದರಿ ವಿದ್ಯಾ ಕೇಂದ್ರ ಅವಡು ನಮ್ಮ ರವೀಂದ್ರ ದಂಪತಿಲು ನನಾತ್ ಈ ಶಾಲೆನ ಕಾಲೇಜಿ ಮೆಡಿಕಲ್ ಕಾಲೇಜ್ ಮುಟ್ಟ ಎತ್ತಾವನಂಚಿನ ಭಾಗ್ಯ ಅಪ್ಪೆ ಭಗವತಿ ಕೊರಡು. Everyone, very good Deepavali wishes to you. Now I will, on account of Deepavali, we have conducted the lantern and Rangoli competition today. I request Mr. Chandrahas Ullal to give away the prizes. First, I will read out the names of Rangoli competition. Higher primary section, Gautami and Vishmita from 6th A. First prize goes to Gautami and Vishmita from 6th A. ಸ್ಟಾರ್ ಅಬ್ಬು ಪಂಡಿತ್ ಆರು ಪ್ರಸಿದ್ಧರಾದರು. ಜಲಘಟ್ಟದ STMC ಜಲಘಟ್ಟೆ ಹೈಯರ್ ಪ್ರೈಮರಿ ಸ್ಕೂಲ್ದ ಅಧ್ಯಕ್ಷರು ಮೇಲ್ರಡ್ಡ ಪಾತ್ರ ಪಡೆದು ವಿನಂತಿ ಮಾಡ್ತಾರೆ. ವಿದ್ಯಾ ಬುದ್ಧಿಯನ್ನು ಕೊಟ್ಟು ರತ್ನದಂತೆ ಬೆಳಗಬೇಕು ಎಂಬ ಆಸೆಯನ್ನಿಟ್ಟುಕೊಂಡ ಮಾತೆಯ ಆಶೀರ್ವಾದದಂತೆ ವಿದ್ಯಾರತ್ನ ಎಂಬ ವಿದ್ಯಾ ಕೇಂದ್ರವನ್ನು ಸ್ಥಾಪಿಸಿ ನಮ್ಮ ಇಡೀ ಸಾಧಾರಣ ಆಸುಪಾಸಿನಲ್ಲಿ ರವಿಯ ಪ್ರಕಾಶದಂತೆ ಬೆಳಗುತ್ತಿರುವ ನನ್ನ ಆತ್ಮೀಯರು ಆದಂತಹ ರವೀಂದ್ರ ಶೆಟ್ಟಿಯವರೇ, ಹಾಗೆ ಗಂಡನ ಹೆಂಡತಿಯನ್ನು ಪತ್ನಿಯನ್ನು ಅರ್ಧಾಗಿ ಅಂತ ಹೇಳ್ತಾರೆ. ಆದರೆ ಇಲ್ಲಿ ನೋಡುತ್ತಿರುವುದು ಸೌಮ್ಯ ಶೆಟ್ಟಿಯವರು. ಇವರು ರವೀಂದ್ರ ಶೆಟ್ಟಿಯವರ ಅರ್ಧಾಂಗಿ ಅಲ್ಲ, ಇವರು ಮುಕ್ಕಾಲಂಗಿಯಿಂದ ನಾನು ಹೇಳ್ತಾ ಇದ್ದೇನೆ. ಯಾಕೆಂತ ಹೇಳಿದರೆ ರವಿಯ ಪ್ರಕಾಶದಲ್ಲಿ ಬೆಳಗುತ್ತಿರುವ ಸಂದರ್ಭದಲ್ಲಿ ಅದರಲ್ಲಿ ತಾಪ ಎಲ್ಲ ಇರ್ತದೆ, ಬಿಸಿ ಇರ್ತದೆ. ಅದನ್ನು ಸಹಿಸಿಕೊಳ್ಬೇಕಾದರೆ ನೆರಳು ಬೇಕು, ಅದೇ ರೀತಿ ಗಾಳಿ ಎಲ್ಲ ಬೇಕು. ಆದರೆ ಈ ಸೌಮ್ಯ ಎಂಬ ಸೌಮ್ಯತೆಯನ್ನು ಇಟ್ಟುಕೊಂಡು ಪತ್ನಿಯಾದ ಸೌಮ್ಯ ಶೆಟ್ಟಿಯವರು ಈ ರವಿಯ ಪ್ರಕಾಶವನ್ನು ಎಲ್ಲರಿಗೂ ಸ್ವಲ್ಪ ಗಾಳಿಯನ್ನು ಬೀಸುವ ಹಾಗೆ, ತಂಪನ್ನು ಬೀಸುವಂಥ ಸಹಕಾರ ನೀಡುವಂಥ ಸೌಮ್ಯ ಶೆಟ್ಟಿಯವರೇ. ಅದೇ ರೀತಿ ಚಿನ್ನದ ಗಟ್ಟಿಯನ್ನು ಕರಗಿಸಿ ಒಂದು ರೂಪಕ್ಕೆ ತಂದು ಅದನ್ನು ಆಕರ್ಷಣ ರೀತಿಯಲ್ಲಿ ಮಾಡಿಕೊಡುವಂತಹ, ಹಾಗೆ ಏನೂ ತಿಳಿಯದ ತಾಯಿಯ ಮಡಿಲಲ್ಲಿ ಅಳುತ್ತಿದ್ದ ನಗುತ್ತಾ ಇರುವಂಥ ಮಗು ಇಲ್ಲಿ ಬಂದು ಅದಕ್ಕೆ ವಿದ್ಯಾ ಬುದ್ಧಿಯನ್ನು ಕೊಟ್ಟು ಆ ಮಗುವನ್ನು ನಮ್ಮ ಇಡೀ ದೇಶಕ್ಕೆ ಒಂದು ಪ್ರಕಾಶಿಸುವಂತೆ ಒಂದು ಆಗಬೇಕು ಎಂಬ ನಿಟ್ಟಿನಲ್ಲಿ ಪ್ರಯತ್ನಪಟ್ಟು ವಿದ್ಯಾಬುದ್ಧಿಯನ್ನು ಕೊಡುವಂತಹ ಅಧ್ಯಾಪಕ ವೃಂದದವರೇ, ಹಾಗೆ ನನ್ನ ಮಗು ಶಾಲೆಯಲ್ಲಿ ಹೋಗಿ ವಿದ್ಯೆಯನ್ನು ಕಲಿತು ನಮ್ಮ ದೇಶಕ್ಕೆ ಒಂದು ಹೆಸರು ಹೊಡೆಯುವಂತಹ ಒಂದು ಮಗು ಆಗಬೇಕೆಂಬ ಆಸೆಯನ್ನು ಇಟ್ಟುಕೊಂಡು ಈ ಶಾಲೆಗೆ ಎತ್ತವರೆಲ್ಲ ಕಲಿಸ್ತಾ ಇದ್ದೀರಾ. ಎಷ್ಟು ಆಸೆ ಆಕಾಂಕ್ಷೆ ಇಟ್ಟುಕೊಂಡಿದ್ದೀರಾ. ಅಂತಹ ಆಸೆಯನ್ನು ಇಟ್ಟುಕೊಂಡಂತಹ ತಾಯಂದರೆ ಹಾಗೂ
ಈ ತಾಯಿಯ ಆಶೀರ್ವಾದದಂತೆ, ತಾಯಿಯ ಪ್ರಯತ್ನದಂತೆ, ಈ ಅಧ್ಯಾಪಕರಂತೆ ಕಲಿತು ಒಳ್ಳೆಯ ವಿದ್ಯೆಯನ್ನು ಕಲಿತು ನಮ್ಮ ರಾಜ್ಯ ದೇಶಕ್ಕೆ ಹೆಸರು ಕಲಿಸಲು ಬಂದಿರುವಂತಹ ವಿದ್ಯಾರ್ಥಿಗಳೇ, ಹಾಗೆಯೇ ಈ ವೇದಿಕೆಯಲ್ಲಿರುವಂತಹ ಗಣ್ಯರೇ, ವಿಶೇಷ ಏನಂದರೆ ರವೀಂದ್ರ ಶೆಟ್ಟಿಯವರು ಇಲ್ಲಿ ಯಾವುದೇ ಕಾರ್ಯಕ್ರಮ ಮಾಡುವಾಗ ಯಾವುದೇ ಒಂದು ಜಾತಿ, ಒಂದು ಧರ್ಮಕ್ಕೆ ಸಮವಾಗಿ ಮಾಡುವಂಥ ಕಾರ್ಯಕ್ರಮ ಯಾವುದೂ ಮಾಡುವುದೂ ಇಲ್ಲ. ಯಾವುದೇ ಯಾಕೆಂದರೆ ಇಲ್ಲಿ ಕಲಿಯುತ್ತಿರುವಂತಹ ಮಕ್ಕಳು ಎಲ್ಲ ಸರ್ವಧರ್ಮದವರು ಬಂದು ಕಲಿಯುತ್ತಾ ಇದ್ದಾರೆ. ಅದೇ ರೀತಿಯಲ್ಲಿ ಪ್ರತಿಯೊಂದು ಕಾರ್ಯಕ್ರಮದಲ್ಲೂ ಎಲ್ಲ ಸರ್ವಧರ್ಮದವರನ್ನು ಸೇರಿಸಿಕೊಂಡು ಉತ್ತಮವಾದ ಕಾರ್ಯವನ್ನು ಮಾಡುವುದರಲ್ಲಿ ರವಿ ಶೆಟ್ಟಿಯವರು ಮುಂದಾಗಿದ್ದಾರೆ. ದೇವರ ದಯೆಯಿಂದ ವಿದ್ಯಾರತ್ನ ಎಂಬ ಶಾಲೆ ಈಗಲೇ ಸಾಧಾರಣ ಮಟ್ಟಿಗೆ ಎಲ್ಲ ಹೆಸರುವಾಸಿಯಾಗಿದೆ. ಇನ್ನೂ ಕೂಡ ದೇವರ ದಯೆಯಿಂದ ಅವರ ಒಂದು ಸಾಧನೆಯಿಂದ, ಅವರ ಒಂದು ಸೌಮ್ಯತೆಯಿಂದ ಅವರೆಲ್ಲರೂ ಸೇರಿಕೊಂಡು ಮಾಡುವಂತಹ ಈ ವಿದ್ಯಾ ಕೇಂದ್ರವು ರಾಜ್ಯ ರಾಷ್ಟ್ರ ಮಟ್ಟದಲ್ಲಿ ಹೆಸರುವಾಸಿಯಾಗಲಿ ಎಂದು ಹಾರೈಸ್ತಾ ನನ್ನ ಮಾತನ್ನು ಗಮನಿಸ್ತೇನೆ. ಮಾತಾ ಬಂಧುಲೆ ನಿಕ್ಲೆಗೆ ದೀಪಾವಳಿದ ಶುಭಾಶಯಲು. ದೀಪಾವಳಿ ಈ ಪರ್ಬನೆ ನಮ್ಮ ಭಾರತೀಯರಿಗೆ ಒಂಜಿ ಮಲ್ಲ ಪರ್ಬ. ಅವು ದೀಪಾವಳಿ ಬೊಲ್ಪದ ಪರ್ಬ. ನಮ್ಮ ಜೀವನ ಕತ್ತಲೆಡ್ದು ಒಂಜಿ ಬೊಲ್ಪಾಪನ ಒಂಜಿ ಪರ್ಬ. ಪ್ರತಿಯೊರಿಗೆ ಮೂಲು ಜಾತಿ ಧರ್ಮದ ಆಲೈಚ್ ಇಂದೇಕು ಪಂಡ ಎಂಗ್ಲು ಪಿದಾಗುರುಡು ಬೆನ್ಪುನಕ ಅವಲುಪ್ಪನಗ ಮಸ್ತ್ ಎಂಗ್ಲೆ ಆಶೆ ಆಪನೆ. ದೀಪಾವಳಿ ಬತ್ತಿನ ಪಂಡ ಅವು ಮಿಸ್ ಮಲ್ಪುನ ಪಂಡ ಒಂಜಿ ಭಾರಿ ಬೇಜಾರು. ದೀಪಾವಳಿ ಪಂಡ ಆತ ಪೊರ್ಲುದ ಪರ್ಬ. ನಮ್ಮ ಇಲ್ಲಿ ಕತ್ತಲೆಡ್ದೊಂದಿ ಬೊಲ್ಪುದಡೆ ನಮ್ಮ ಕೋಪನ ಪರ್ಬ, ಆತ ಶೋಕದ ಪರ್ಬ ಎಂದು. ದೀಪಾವಳಿ ಅವಳ ಚೌತಿ ಅವಳ ಭಾರಿ ಇಷ್ಟ ಹಿಂಗೆ. ಇಂದು ರಡ್ಡಲ್ಲ ದಾಯ ಮಂಡ ಅವಳು ಪೋದು ನಲ್ಪೆರೆ ತಿಕ್ಕೊಂಡು ಅಂತೆ ಬೊಕ್ಕ ಪಟಾಕಿ ಬಿಟ್ಟರೆ ಪೂರ ತಿಕ್ಕೊಂಡು ಹೆಂಗೆ ಭಾರಿ ಖುಷಿ ಹೆಂಗೆ ಅಂತೇನೆ. ಈ ವಿದ್ಯಾರತ್ನ ವಿದ್ಯೆ ಪಂಡ ಅವು ವಿದ್ಯೆ ಪಂಡ ನಂಗೆ ಬೊಲ್ಪೆ ಅವು ಜ್ಞಾನ ತಿಕ್ಕೊನ ಒಂಜಿ ವಿದ್ಯಾ ರತ್ನ ಪಂಡ. ಆ ರತ್ನಕ್ಕೆ ಪಂಡ ಅವಕ್ಕೆ ಬೆಲೆ ಕಟ್ಟರೆ ಒಂಜಿ ಬೆಲೆ ಕಟ್ಟರೆ ಆ ಒಂದಿನ ಒಂಜಿ ಬೊಲ್ಪು ಈ ಶಾಲೆದ ಪುದರೆ ಪಣ ಒಂದುಂಡು ವಿದ್ಯಾರತ್ನ ಭಾರಿ ಶೋಕದ ಪುದರು ಬೊಕ್ಕ ಈ ಶಾಲೆಗೆ ಮಸ್ತ್ ಪುದರ್ ಉಂಡು. ದಾಯಮಣ್ಣ ಎನ್ನ ಮಿಸೆಸ್ ಲಾಮೂಲು ಟೀಚರ್ ಆದುಲ್ಲೇರ ಆರ್ಲ ಆಸೆಗಳು ಯಾಪದ ಎಂಡ ಪಣೊಂದು ಪುನಿ. ಆ ದೇರ್ಲ ಕಟ್ಟದ ವಿದ್ಯಾರತ್ನ ಶಾಲೆ ಮಸ್ತ್ ಉಂಡು. ಅವಳು ಪೂರ ಭಾರಿ ಇಂಪ್ರೂವ್ ಆದ ಪಂಡ ಆರ್ನ ಶಾಲೆದ ಜೋಕ್ಲು ಇಡೀಗೆ ಬರ್ಪುನಿ 7ನೇ ಬೊಕ್ಕ ಪೂರ ಪನ್ಪೇರೆ ಆ ಮೂಲ ಬತ್ತು ಮಸ್ತ್ ಹುಷಾರಾತೇರು. ಈ ಶಾಲೆಗೆ ಬಂದು ಅಕ್ಲೇನ ಜೀವನ ಒಂಜಿ ಬೊಲ್ಪಾತೇನೆ ಅಂಚ ಈ ಇತ್ತೆ ಜೋಕ್ಲು ಇಂಪ್ರೂವ್ ಆಪೇರು ಬೊಕ್ಕ ಇತ್ತೆದ ನಮ್ಮ ಈ ಸಮಾಜೋಡು ಕೆಲವು ದುಷ್ಟ ಶಕ್ತಿ ಇಲ್ಲವಲ್ಲ ಈ ಬೊಲ್ಪುನು ತೆಕ್ಕಾರ ತೂಪುನ ಈ ಡ್ರಗ್ಸ್ ಬೊಕ್ಕ ಈ ರಾಜಕೀಯ ಇನ್ನು ಜೋಕ್ಲು ಐಕ್ಯಪುರ ಬಲಿಯಾವಂದೆ ಬೊಲ್ಪುನೇ ಒಂಜಿ ತೂದು ಇಡೀ ಜೀವನನೇ ಬೊಲ್ಪ ಮಲ್ಪದು. ಇಂದು ದಾದ ಮನ್ಪೇರು ರೈಸ್ ಮಲ್ತದು ಐತ ಪಿರವಡೆ ಪೋಲೆ ಒಯ್ತ ಪಿರವಡೆ ಪೋಡ್ತಿ ಜೋಕ್ಲು ನಂಗೆ ವಿದ್ಯೆ ಇತ್ತಿನ ಮಾತ್ರನೇ ನಂಗೆ ಎದುರು ಪಾಯರ ಆಪುಂಡು. ದಾಯಪಂಡ ಎಂಕ್ಲೆಗೆ ಎಕ್ಸ್ಪೀರಿಯನ್ಸ್ ಆಯ್ತಾ ಎಂಕ್ಲು ಯಾನ್ಲ ಕಲ್ತಿದ್ದೆ ಅಂಡಲ ವಿದ್ಯೆ ಇದ್ದಂದಿನ ಅಕ್ಲು ಕೆಲವರು ಎಂಕ್ಲೆ ಒಟ್ಟಿಗೆ ಅಕ್ಲವಳು ಅಕ್ಲು ಇಂಗ್ಲೀಷ್ ಪಾತ್ರೆ ಬರ್ಪುಜಿ ದಾಲ ಪಾತ್ರೆ ಬರ್ಪುಜಿ ಅವಾಗ ಮಸ್ತ್ ಬಂಗ ಬರ್ಬೇರು ಅಪ್ಪಾಗ ಮನ್ಪೇರ ಆ ಶಾಲೆಡ ಅಪ್ಪ ಕಲ್ಪ್ ಮಾರ್ನಾಗ ನಮ್ಮ ಕಲ್ತಿಜ ಅವು ಕುಟ್ಟಿದನ್ನೇ ಗೊಬ್ಬ ಗೋಳಿಗೆ ಒಂದು ಗೋಲಿ ಪರ ಗೊಬ್ಬದು ಎಂಗ್ಲು ಟೈಮ್ ವೇಸ್ಟ್ ಮಾಡ್ತಾ ಇವೇ ವಿದ್ಯಾರತ್ನ ಬೊಕ್ಕ ಮೂಲ ಕೆಲವು ಶಾಲೆಗಳು ನಾನು ವಿಶ್ವಮಂಗಳ ಯಾನು ಕೇಳಿದೆ ಅವಳು ಎಡ್ಡೆ ಶಾಲೆ ಬೊಕ್ಕ ಅವಳು ನಿತ್ಯಾದರೊಂದು ಒಂಜುಂಡು ಎಡ್ಡೆ ಮೂಲು ಮುಕ್ಳು ಪುರ ಮಸ್ತ್ ಎಂದು ಎಡ್ಡೆ ಕಲ್ಪ ಬಾರಿ ಶಾಲೆಗೆ ಮಸ್ತ್ ಪುದರುಂಡು ಈ ಶಾಲೆಗೆ ಅಂಚ ಜೋಕ್ಲು ಈ ಬೊಲ್ಪು ಈ ದೀಪಾವಳಿದ ಬೊಲ್ಪುನು ವಿದ್ಯೆ ಪಂಪಿನ ಜ್ಞಾನ ಕಲ್ತಿದ್ದು ಈ ಬೊಲ್ಪುನು ಬೊಲ್ಪ ರೈಸ ಅವಡು ಬಂದು ಎನ್ನ ರಡ್ಡು ಪಾತ್ರನ ಮುಗಿಪಾವೆ. There's culture that develops a good relationship among the students if they are giving respect to other caste. Now they learn these things under their childhood. They are able to make a good society in future. This is the main aim of our management. Thank you to the management, even to all the club teachers who has arranged such a great function. Once again I want to say, wish you happy Deepavali to all of you. ದೀಪಾವಳಿ ನಂಗೆ ಮಾತೆರಡು ಗೊತ್ತುಂಡು. ದೀಪ ಅಂದು ಪನ್ನಗ ಅವು ಬೆಳಕಿನ ಹಬ್ಬ ಅಂದು ಬೊಲ್ಪುದ ಪರ್ಬ ಅಂದು ಬೆಳಕು ವಾರೀತ್ ಬೊಲ್ಪು ನಮನು ನಮ್ಮ ಎಕಡಾರು ಪಂಡೇರು ಬಾರಿ ಶೋಕುಡು ಚಂದ್ರಸೂಲಲ್ಲಿ ಪಂಡೇರು ನಮ್ಮ ಅಚಿತನಕುಲ ಪಂಡೇರು ಆ ಜ್ಞಾನದ ಬೊಲ್ಪು ಒಂದು ಪನ್ನಗ ನಮ್ಮ ಈ ಶಾಲೆನೇ ಒಂಜಿ ರೀತಿದ ಬೊಲ್ಪು ಆ ಜ್ಞಾನದ ಬೊಲ್ಪುನು ಕೊರ್ಪುನಂಚಿನ ಕೆಲಸನ ಆ ಮಾತಿರ್ಲ ಖಂಡಿತವಾದಲ ಮಲ್ಪೋಡು ಇನ್ನು ದೀಪ ಇವತ್ತು ಶೋಕುಡವು
పొత్తెర కారణ అల్ప బత్తి బోడు అవి కొంచెం ఎన్నె బోడు బక ఆ సానదిಗೆ ಬೋಡು ಆ ಮೂಜಿಲ ಒಟ್ಟಾದು ಆ ಬೊಲ್ಪುನು ಪೊತ್ತಾನಗ ಅವನಂಕ್ ಆ ದೀಪನಂಕ್ ಬೊಲ್ಪು ಕೊರ್ಪುನು ಬೊಲ್ಪು ಒಂದು ಬಣ್ಣ ಕತ್ತಲೆಯನ್ನು ಹೋಗಲಾಡಿಸುವುದು ಒಂದು ಕತ್ತಲೆಯನ್ನು ಹೋಗಲಾಡಿಸುವುದೇ ಬೆಳಕು ಕತ್ತಲೆಡು ನಂಗೆ ಪೋಯರೆ ಆಪುಜಿಂದಾನಗ ನಮ್ಮ ಅಲ್ಪ ಬೊಲ್ಪು ಬತ್ವ ಆ ಬೊಲ್ಪು ಇತ್ತಂದಾಂಡ ನಂಗೆ ಪೋಯರೆ ಸಾಧ್ಯತೆ ಉಂಡು ಅಂಚ ಪಂಡದು ಇಡೀ ಲೋಕಕ್ಕೆ ಬೊಲ್ಪು ಕೊರ್ರೆ ನಮ್ಮ ಸಾಧ್ಯತೆ ಅವು ಸಾಧ್ಯತೆನ ಸೂರ್ಯದೇವರಿಗೆ ಮಾತ್ರ ಸೂರ್ಯದೇವರು ಇಡೀ ಲೋಕಗೆ ಬೊಲ್ಪುನು ಕೊರ್ಪುನಾರು ಆಂಡ ನಮ್ಮ ಒಂದು ಎಲ್ಯ ಒಂದು ಅಳಿಲ ಸೇವೆ ಅಂತ ಪನ್ಪ ಅಳಿಲ ಸೇವೆ ಮಂತದ್ದು ಆ ಮೂಲಕ ಸಮಾಜಕ್ಕೆ ಒಂದು ಬೊಲ್ಪ ಅದು ನಮ್ಮ ಜೀವನ ಸಾಗಿಸೋಲ್ಯ ಆ ಚಿಂತನೆ ನಮಗೆ ಬೋದು ಈ ಸಮಾಜಕ್ಕೆ ನಮ್ಮೊಂದು ಎಲ್ಯ ಬೊಲ್ಪ ಅದು ಜ್ಞಾನದ ಬೊಲ್ಪಾದಿಪ್ಪು ಇತರ ಸೇವೆದ ಬೊಲ್ಪಾದಿಪ್ಪು ಒಟ್ಟಾದ ವಿದ್ಯಾದೇಗುಲ ಅಂದು ಪನ್ನಗ ಅಲ್ಪ ಆ ಜೋಕ್ಲೆಗ್ ಭಾರಿ ಶೋಕದ ವಿದ್ಯೆನು ವಿದ್ಯಾರ್ಜನೆ ಮನ್ಪುಣ ಕೆಲಸ ನಮ್ಮ ಶಿಕ್ಷಕರು ಎಕಡೆ ಪಂಡಿರು ಶಿಕ್ಷಕರ್ಲ ನಮ್ಮ ಮ್ಯಾನೇಜ್ಮೆಂಟ್ಲ ಒಂದೇ ನಾಣ್ಯದ ಎರಡು ಮುಖಗಳು ಒಂದು ಅಂಚೆನೆ ಜೋಕುಲ್ಲ ಟೀಚರ್ಸ್ ನಕಲ್ಲ ಪೇರೆಂಟ್ಸ್ ನಕಲ್ಲ ಟೀಚರ್ಸ್ ನಕಲ್ಲ ಪೇರೆಂಟ್ಸ್ ನಕಲ್ಲ ರಡ್ಡು ಒಂಜೆ ನಾಣ್ಯದ ರಡ್ಡು ಮುಖ ಅಂತ ಪನ್ಪುಣ್ಯಾನ ದಯಂದು ಪನ್ನಗ ಆ ಜೋಕ್ಲೇನು ಸರಿ ಸಾಧಿಗೆ ಕೊಂದರ್ಪುಣ ಒಂದು ಜವಾಬ್ದಾರಿ ಏರೆಗುಪ್ಪುನಿಂದ ಪನ್ನಗ ಟೀಚರ್ಸ್ ನಕ್ಲೆಗಿಲ್ಲ ಪೇರೆಂಟ್ಸ್ ನಕ್ಲೆಗಿಲ್ಲ ಐ ನಡಪವನ ಕೆಲಸ ಶಾಲೆ ನಡಪವನ ಕೆಲಸ ಒಪ್ಪುಣಿ ಎಂಕ್ಲೆಗೆ ಆಡಳಿತ ಮಂಡಳಿ ತಕ್ಲೆಗೆ ಅಪ್ಪಗ ಟೀಚರ್ಸ್ ನಕ್ಕಲ್ಲ ಪೇರೆಂಟ್ಸ್ ನಕ್ಕಲ್ಲ ಒಟ್ಟದು ಆ ಬಾಲ್ಯದ ಮಿತ್ತು ಎಡ್ಡೆ ಒಂದು ಜ್ಞಾನದಿ ಒಂದು ಆ ಬಾಲೆ ಆ ಕ್ಲಾಸ್ಡ್ ಎಡ್ಡೆ ಒಂದು ವಿದ್ಯಾರ್ಥಿ ಒಂದು ಮಗು ಒಂದು ವಿದ್ಯಾಸಂಸ್ಥೆಯಲ್ಲಿ ಅಥವಾ ತರಗತಿಯಲ್ಲಿ ಒಳ್ಳೆಯ ವಿದ್ಯಾರ್ಥಿ ಆಗಬೇಕು ಹೇಗೆ ಆಗುವಂಥದ್ದು ಆ ವಿದ್ಯಾರ್ಥಿ ಒಳ್ಳೆಯದ ರೀತಿಯಲ್ಲಿ ಆಗಬೇಕು ಅಂತ ಆದರೆ ವಿದ್ಯಾರ್ಥಿಯ ಹೆತ್ತವರು ವಿದ್ಯಾರ್ಥಿಯ ಆ ತರಗತಿಯಲ್ಲಿ ಇರತಕ್ಕಂಥ ಶಿಕ್ಷಕರು ಎರಡೂ ಕಡೆಯಿಂದಲೂ ಕೂಡ ಸಮಾನವಾದ ಕೆಲಸ ಆಗಬೇಕು. ನಮಗೆ ಪೋಪಿ ಶಾಲೆಗೆ ಬೈಯಾಗಿ ಬರ್ಪೆ ಹಾಗೆಲ್ಲ, ಅಥವಾ ನಮ್ಮ ಶಾಲೆ ನನ್ನ ಶಾಲೆ ನನ್ನ ವಿದ್ಯಾರ್ಥಿ ಇದ್ದಾನೆ ಅವ ಕಲಿತಾನೆ ಹೋಗ್ತಾನೆ ಹಾಗಲ್ಲ. ಎರಡೂ ಕಡೆಯಿಂದಲೂ ಕೂಡ ಅದನ್ನು ತಿದ್ದಿ ತೀಡುವ ಕೆಲಸ ಆಗಬೇಕು. ಆಗ ಆ ವಿದ್ಯಾರ್ಥಿ ಯಾವ ರೀತಿ ಅಂತ ಹೇಳಿದ್ರೆ ಆ ತರಗತಿಯಲ್ಲಿ ಎಲ್ಲ ವಿದ್ಯಾರ್ಥಿಗಳಲ್ಲಿ ಒಂದು ರೀತಿಯ ಪೈಪೋಟಿ, ಯಾವ ರೀತಿಯ ಕಾಂಪಿಟೇಷನ್ ಅಂತ ಹೇಳಿದ್ರೆ ಅಂಗಡಿಯಲ್ಲಿ ಹೋಗಿ ತಿನ್ನುವುದು ಅಥವಾ ಇನ್ನತರ ಮಾಡುವಂಥದ್ದಲ್ಲ. ನನ್ನ ತರಗತಿಯಲ್ಲಿ ನಾನು ಫಸ್ಟ್ ಬರಬೇಕು, ಕಲಿಕೆಯಲ್ಲಿ ಗುಣನಡತೆಯಲ್ಲಿ ಎಲ್ಲದರಲ್ಲೂ ಕೂಡ ನಾನು ಫಸ್ಟ್ ಬರಬೇಕು. ಆ ಒಂದು ಪೈಪೋಟಿ ಮಕ್ಕಳಲ್ಲಿ ಹುಟ್ಟಬೇಕು. ಮಕ್ಕಳಲ್ಲಿ ಆ ರೀತಿಯ ಭಾವನೆ ಹುಟ್ಟಬೇಕು ಅಂತ ಆದರೆ ನಮ್ಮ ಟೀಚರ್ಸ್ಗಳು ಕೂಡ ಅಷ್ಟೇ ಕೆಲಸ ಮಾಡಬೇಕು, ಪೇರೆಂಟ್ಸ್ ಕೂಡ ಅಷ್ಟೇ ಕೆಲಸ ಮಾಡಬೇಕು. ಆಗ ಆ ವಿದ್ಯಾರ್ಥಿ ಒಳ್ಳೆಯ ಆ ತರಗತಿಯಲ್ಲಿ ಪ್ರತಿಭಾನ್ವಿತ ವಿದ್ಯಾರ್ಥಿ. ಇವತ್ತು ನಮ್ಮ ವಿದ್ಯಾಸಂಸ್ಥೆಗೆ ಬಹಳ ಖುಷಿ. ನಮ್ಮ ಯಾವತ್ತೂ ಕೂಡ ವಿದ್ಯಾರತ್ನ ಶಾಲೆಯ ವಿದ್ಯಾರ್ಥಿಗಳೊಂದು ಸ್ಪರ್ಧೆಗೆ ಹೋದ್ರು ಅಂತ ಹೇಳಿದ್ರೆ ಅವ್ರು ಹೇಳಿಕೊಂಡು ಇನ್ನಿತ ಪ್ರೈಸ್ ಪೂರ ವಿದ್ಯಾರತ್ನ ಶಾಲೆದ ಜೋಕ್ಲಿಗೆ ಅಂತ. ಪ್ರತಿಭಾ ಕಾರಂಜಿಯಲ್ಲಿ ಹಾಗೆ ಈಗ ನಾವು ಸ್ವಲ್ಪ ಹೋಗೋದಕ್ಕೆ ಸ್ವಲ್ಪ ಹಿಂದೇಟ್ ಆಗ್ತಾ ಇದ್ದೇವೆ. ಕೆಲವು ಸಂದರ್ಭದಲ್ಲಿ ಅಲ್ಲಿ ಬೇರೆ ಬೇರೆ ರೀತಿಯಾದ ಆ ಸ್ಪರ್ಧೆಯಲ್ಲಿ ಕೂಡ ಬೇರೆ ಬೇರೆ ರೀತಿಯಾದ ಕೆಲಸಗಳಾಗ್ತದೆ. ಯಾಕೆ ಅಂತ ಹೇಳಿದ್ರೆ ಒಳ್ಳೊಳ್ಳೆ ವಿದ್ಯಾರ್ಥಿಗಳು ಇಲ್ಲಿ ತಯಾರಾಗ್ತಾ ಇದ್ದಾರೆ. ನಮ್ಮ ಟೀಚರ್ಸ್ಗಳು, ನಮ್ಮ ಮುಖ್ಯೋಪಾಧ್ಯಾಯರು, ನಾವೆಲ್ಲ ಕೂಡ ಆ ಪ್ರಯತ್ನವನ್ನು ಮಾಡ್ತಾ ಇದ್ದೇವೆ. ವಿದ್ಯಾರ್ಥಿಗಳಿಗೆ ಕೂಡ ಬಹಳ ಖುಷಿ. ಎಲ್ಲ ಕಾರ್ಯಕ್ರಮದಲ್ಲೂ ಕೂಡ ನಾನು ಯಾವತ್ತೂ ಹೇಳಿಕೊಂಡು ಯಾವುದೇ ಒಂದು ಕಾರ್ಯಕ್ರಮ ಮಾಡುವಾಗ ಎಲ್ಲ ವಿದ್ಯಾರ್ಥಿಗಳು ವೇದಿಕೆ ಹತ್ತಬೇಕು. ಎಲ್ಲ ವಿದ್ಯಾರ್ಥಿಗಳು ವೇದಿಕೆ ಹತ್ತಬೇಕು. ಯಾಕೆ ಅಂತ ಹೇಳಿದ್ರೆ ಆ ಮಗು ಬೇರೆ ಬೇರೆ ಸಂದರ್ಭಗಳಲ್ಲಿ ವೇದಿಕೆಯಲ್ಲಿ ಒಂದು ಬಂದು ಎದ್ದು ನಿಂತು ಒಂದೆರಡು ಮಾತನಾಡಬೇಕು ಅಂತಾದರೆ ವೇದಿಕೆಗೆ ಹೋದಾಗ ಆ ವೇದಿಕೆಯಲ್ಲಿ ಬರತಕ್ಕಂಥ ಸಭಾಕಂಪನ ಅದು ಯಾವುದು ಕೂಡ ಇರುವುದಿಲ್ಲ. ನೇರವಾಗಿ ಆ ಮಗು ಧೈರ್ಯವಾಗಿ 4 ಜನರ ಮುಂದೆ ಮಾತನಾಡುವಂಥ ವ್ಯವಸ್ಥೆಗೆ ಬಂದು ನಿಲ್ತದೆ. ಆ ರೀತಿಯಾದ ಕೆಲಸವನ್ನು ನಾವು ಮಾಡಬೇಕು. ನಾವು ಇಲ್ಲಿ HM ಹೇಳಿದರು, ಬೇರೆ ಬೇರೆ ರೀತಿಯಾದ ಕ್ಲಬ್ಗಳು ನಮ್ಮ ಶಾಲೆಗಳಲ್ಲಿದೆ. ಎಲ್ಲ ಕ್ಲಬ್ಗಳು ಕೂಡ ಇದೆ. ಇವತ್ತು ಈ ದೀಪಾವಳಿಯ ಕಾರ್ಯಕ್ರಮ ನಮ್ಮ ಸಿರಿಮುಡಿ ಪಂಪಿನ ತುಳು ಕ್ಲಬ್ ನಮ್ಮಡ ಉಂಟು. ಸಿರಿಮುಡಿ ಪಂಪಿನ ತುಳು ಕ್ಲಬ್ ಉಂಡು, ಬೇತೆ ಬೇತೆ ಕ್ಲಬ್ ಉಂಡು. ಆ ಮಾತ ಒಟ್ಟು ಸೇರಿಕೆಡು ಈ ದೀಪಾವಳಿ ಪರ್ಬನ ನಮ್ಮ ಆಚರಣೆ ಮನ್ಪ ದಾಯಗಂದು ಪನ್ನಗ ಯಾನು ಕ್ರಿಸ್ಮಸ್ ಆಚರಣೆ ಬಹಳ ಸೀಮಿತವಾದ ಇಂಗ್ಲ ಟೀಚರ್ಸ್ ಮನ್ಪೇರು. ರಂಜಾನ್ ಐಕೆ ನನಾತ್ ಪ್ರೋತ್ಸಾಹ ತಿಕ್ಕಂದಾನ ಇಲ್ಲ ಬಕಲಾತ್ ಶೋಕ್ ಮನ್ಪೇರು ಅಪ್ಪನು ದಾದಂದು ಪನ್ನಗ ಒಂಜಿ ಧರ್ಮದ ಆಚಾರ ವಿಚಾರ ಮಾತ ಜೋಕ್ಲೆಲ್ಲ ಗೊತ್ತಾನದಾನಗ ಆ ಧರ್ಮದ ಸಾರ ಅಕ್ಕಳಿಗೆ ಗೊತ್ತಾಪನು. ಯಾನು ಯಾಪಲ್ಲ ಪಣಿರಂಡು ಸಾಮಾಜಿಕವಾದ ಸಾರ್ವಜನಿಕದ ಜೀವನ ಪಣಿರಂಡು ಎನ್ನ ಧರ್ಮನು ಯಾನು ಆಲ ಶ್ರದ್ಧೆಡು ಭಕ್ತಿಡು ಯಾನು ಆರಾಧನೆ ಮಂತದ್ದು ಪ್ರೀತಿ ಮಂತದ್ದು ಕುಡಜಿ ಧರ್ಮಗಳ ಗೌರವ ಕೊಪ್ಪಣ ಕೆಲಸ ಯಾನು ಮಂತಂದಾಂಡ ಸಮಾಜಡು ಒಂದು ಸುಂದರವಾಯಿನ ಆರೋಗ್ಯಪೂರ್ಣವಾಯಿನ ಸಮಾಜ ನಿರ್ಮಾಣ ಆಯ್ರ ಸಾಧ್ಯ ಉಂಟು. ಆ ಕೆಲಸನು ಆ ಮಾತಲ್ಲಿ ಮನ್ಪೊಡಪ್ಪನು
ಒಟ್ಟಾದ ದೀಪಾವಳಿದ ಈ ಒಂದು ಶುಭ ಸಂದರ್ಭ ದೀಪಾವಳಿದ ಮಾತ ಪರ್ಬಲ ಕೋಡೆ ಮುಗಿನಾಡಲ್ಲ ಇನ್ನು ನಮ್ಮ ವಿದ್ಯಾಸಂಸ್ಥೆ ವ್ಯಾಪಾರ ಈ ಸಂದರ್ಭದ ಆಚರಣೆ ಮನ್ಪುನಂಚಿನ ಈ ಖುಷಿನ ಪಟ್ಟುನಂಚಿನ ಈ ಗಲಿಗೇಡು ದೀಪಾವಳಿ ಪರ್ಬ ನಂಗೆ ಮಾತೆರೆಗಲ ನಮ್ಮ ಮಾತೆರ್ನ ಜೀವನಲ ಎಡ್ಡೆ ಒಂಜಿ ಬಲ್ಪುನು ಕೊರ್ಪುನಂಚಿನ ಒಂಜಿ ಪರ್ಬ ಅದು ನಮ್ಮ ಜೀವನಡು ನಮ್ಮ ವ್ಯವಹಾರಿತಡು ಸಾಮಾಜಿಕ ಜೀವನಡು ಸಾರ್ವಜನಿಕ ಜೀವನಡು ಆ ರೀತಿದು ನಮ್ಮ ಬಲ್ಪು ಕೊರ್ಪುನಂಚಿನ ಕೆಲಸನ ಮನ್ಪೊಲಿ ಆ ಮಾತ ಕೆಲಸನ ಒಟ್ಟಾದ ಮಲ್ಪೊಡು ನನಗ ನಂಗೆ ನಮ್ಮನ ದೈವ ದೇವರನ್ನ ನಮ್ಮ ಅಪ್ಪ ಅಮ್ಮನ ಎನ್ನ ಈ ಶಾಲೆ ಪುಣ್ಯ ನಮ್ಮನ ಪುದಾಡು ಹಬ್ಬಕ್ಕ ಭಾರಿ ಶಿವ ಕೂಡ ಪಂಡೇರಿ ಎನ್ನ ಅಮ್ಮನ ಪುದಾಡೆ ನಾನು ಶಾಲೆ ಮಂಚದೀನಿ ದಾಯಗಂದು ಪನ್ನಗ ಅಮ್ಮ ಅಂದು ಪನ್ನಗ ಯಾಪಲ ನಂಗೆ ಕಣ್ಣಿಗೆ ತೋಜು ನಂಜಿನ ದೇವರೇಜರು ಪನ್ನಗ ಅಪ್ಪೆ ಅಮ್ಮನೇ ಅಥವಾ ತಂದೆ ತಾಯಿಯನ್ನ ಎಷ್ಟು ನಾವು ಪ್ರೀತಿಸ್ತೇವೆ ಎಷ್ಟು ನಾವು ಗೌರವಿಸ್ತೇವೆ ಆ ರೀತಿಯಾಗಿ ಸಮಾಜದಲ್ಲಿ ಕೂಡ ಒಂದು ಒಳ್ಳೆಯ ಮನುಷ್ಯನಾಗಿ ಅಥವಾ ಯೋಗ್ಯವಂತ ವ್ಯಕ್ತಿಯಾಗಿ ಬಾಳಿ ಬದುಕಲಿಕ್ಕೆ ಸಾಧ್ಯತೆ ಇದೆ. ತಂದೆ ತಾಯಿಯವರ ಆಶೀರ್ವಾದ ಇದ್ದರೆ ಎಲ್ಲ ಕೆಲಸವೂ ಕೂಡ ನಿರ್ವಿಘ್ನವಾಗಿ ನಡೆಯುವಂಥದ್ದು. ನಾನು ನನ್ನ ಮನೆಯಿಂದ ಹೊರಗಡೆ ಬರುವಾಗ, ಬೆಳಿಗ್ಗೆ ಎದ್ದು ಹೊರಗಡೆ ಬರುವಾಗ ನಾನು ನನ್ನ ಮನಸ್ಸಿನಲ್ಲಿ ಎನಿಸುವುದು ಏನು ಅಂತ ಹೇಳಿದ್ರೆ, ನನ್ನ ತಂದೆ ತಾಯಿಯ, ನನ್ನ ದೈವ ದೇವರ, ನನ್ನ ಗುರು ಹಿರಿಯರ ಆಶೀರ್ವಾದದಿಂದ ಇಡೀ ದಿನವನ್ನು ನಡೆಸುವಂತೆ ಆಗಲಿ, ಸಮಾಜಕ್ಕೆ ಏನಾದರೂ ಸ್ವಲ್ಪನಾದರೂ ನನ್ನಿಂದ ಪ್ರಯೋಜನವಾಗುವಂಥ ಕೆಲಸ ನಮ್ಮಿಂದ ಮಾಡಿಸಲಿ ಎಂಬ ಒಂದು ಧ್ಯೇಯವನ್ನು ಇಟ್ಟುಕೊಂಡೇ ನಾನು ನನ್ನ ಬೆಳಗಿನ ಕೆಲಸವನ್ನು ಶುರು ಮಾಡುವಂಥದ್ದು. ಆದ್ದರಿಂದ ದೇವರದಿಂದ ಎಲ್ಲೂ ಕೂಡ ನಮಗೆ ತೊಂದರೆ ಆಗಲಿಲ್ಲ. ಎಷ್ಟೇ ಕಷ್ಟ ನಷ್ಟ ಬಂದರೂ ಕೂಡ ಅದರಲ್ಲಿ ಎದ್ದು ನಿಲ್ಲುವಂಥ ಒಂದು ಆ ಧೈರ್ಯವನ್ನು ನಾವು ನಂಬಿಕೊಂಡು ಬಂದಂಥ ಧೈರ್ಯ ನಮಗೆ ತಂದು ಕೊಡ್ತದೆ. ಒಟ್ಟಿನಲ್ಲಿ ನಾವೆಲ್ಲರೂ ಕೂಡ ಈ ಸಮಾಜದ ಸತ್ಪ್ರಜೆಗಳಾಗಿ ಎಲ್ಲರನ್ನು ಕೂಡ ಪ್ರೀತಿಸುವವರಾಗಿ ಎಲ್ಲರ ಜನಮನ್ನಣೆ ಗಳಿಸುವ ಕೆಲಸವನ್ನು ನಾವು ಮಾಡಿದಾಗ ನಮ್ಮ ವಿದ್ಯಾಸಂಸ್ಥೆಯಿಂದಲೂ ಕೂಡ ಅಂಥದೇ ವಿದ್ಯಾರ್ಥಿಗಳು ಈ ಶಾಲೆಯಲ್ಲಿ LKG ಇಂದ 10ನೇ ತರಗತಿವರೆಗೆ ಕಲಿಯುತ್ತಿರುವ ಸಂದರ್ಭದಲ್ಲಿ ನಾವು ಏನು ನಡೆಸಿಕೊಂಡು ಬರ್ತೇವೆ, ಯಾವಾಗಲೂ ಕೂಡ ಮಕ್ಕಳು ಏನು ಮಾಡ್ತಾರೆ ಅಂತ ಹೇಳಿದ್ರೆ ದೊಡ್ಡವರನ್ನು ಗಮನಿಸ್ತಾರೆ, ಅಥವಾ ನಮ್ಮ ಟೀಚರ್ಸ್ ಅನ್ನು ಗಮನಿಸ್ತಾರೆ, ನಮ್ಮ ತಂದೆ ತಾಯಿಯರನ್ನ ಗಮನಿಸ್ತಾರೆ. ಅಕ್ಕುಲು ಅಂಚ ಮಲ್ಪೂರಿ ಎಂಕ ದಯಮಂತಾರೆ ಬರಲಿ, ಆ ರೀತಿ ಆಲೋಚನೆ ಮಕ್ಕಳಿಗೆ ಬರ್ತದೆ. ಆದ್ದರಿಂದ ನಾವು ಸರಿಯಾಗಿ ನಮ್ಮ ಕೆಲಸವನ್ನು ಮಾಡಿಕೊಂಡು ಹೋದಾಗ ಆ ವಿದ್ಯಾರ್ಥಿಗಳು ಕೂಡ ನಮ್ಮ ದಾರಿಯನ್ನೇ ಹಿಡಿತದೆ. ಆದ್ದರಿಂದ ಬಹಳ ಜವಾಬ್ದಾರಿಯಿಂದ ಇಲ್ಲಿ ಎತ್ತವರಿದ್ದೀರಿ, ಮಕ್ಕಳಿದ್ದಾರೆ, ನಮ್ಮ ಟೀಚರ್ಸ್ ಇದ್ದಾರೆ, ಶಾಲೆ ನಡೆಸುವ ನಾನು ಕೂಡ ಇದ್ದೇನೆ. ಒಟ್ಟಿನಲ್ಲಿ ಆ ಎಲ್ಲ ವಿದ್ಯಾರ್ಥಿಗಳ ಬಾಳು ಬದುಕು ಬಂಗಾರ ಆಗಬೇಕು ಅಂತ ಹೇಳಿದ್ರೆ ಆ ರೀತಿಯಲ್ಲಿ ನಡೆಸ್ಕೊಂಡು ಹೋಗಬೇಕು ಅಂತಾದರೆ ನಾವೆಲ್ಲ ಸೇರಿದವರು ಬಹಳ ಜವಾಬ್ದಾರಿಯಿಂದ ನಮ್ಮ ಕೆಲಸವನ್ನು ನಾವು ನಿರ್ವಹಿಸಬೇಕಾಗ್ತದೆ. ಈ ದೀಪಾವಳಿಯ ಈ ಶುಭ ಸಂದರ್ಭದಲ್ಲಿ ನಾನು ಎಲ್ಲರಿಗೂ ಕೂಡ ಅಭಿನಂದನೆಗಳನ್ನ ಸಲ್ಲಿಸುತ್ತಾ, ನಮ್ಮೆಲ್ಲರ ಬಾಲಿನಲ್ಲಿ ಬೆಳಕನ್ನು ಕೊಡುವಂತೆ ಶ್ರೀ ಭಗವಂತನು ನಮಗೆಲ್ಲರಿಗೂ ಕೂಡ ಆಶೀರ್ವಾದವನ್ನು ಮಾಡಲಿ. ಒಂದು ಸುಂದರ ಸಮಾರಂಭವನ್ನು ಆಯೋಜನೆ ಮಾಡಲಿಕ್ಕೆ ಸಹಕರಿಸಿದ ಎಲ್ಲ ನಮ್ಮ ಗೌರವಾನ್ವಿತ ಟೀಚರ್ಸಿಗೆ, ನಮ್ಮ ಪೇರೆಂಟ್ಸಿಗೆ, ನನ್ನೆಲ್ಲ ಪ್ರೀತಿಯ ವಿದ್ಯಾರ್ಥಿಗಳಿಗೆ ಅಭಿನಂದನೆಗಳ ಮಾತುಗಳನ್ನು ಹೇಳುತ್ತಾ ಅವಕಾಶಕ್ಕಾಗಿ ವಂದಿಸುತ್ತಾ ಒಂದೆರಡು ಮಾತು. ಜಾಗೆ ಬೆಳಗ್ಗೆ ರತ್ತು ನಮ್ಮ ಪೊಪ್ಪುನ ಅಜ್ಞಾನ ಕಳೆಯರೆ ಪಂಡಿತ ಶ್ರೀ ರಾಮಕೃಷ್ಣ ಪರಮಹಂಸರ ಪಂಚರು ಅಂತೆಯೇ ನಮ್ಮ ಒಂಜಿ ಅಜ್ಞಾನ ಕಳೆದು ಈ ಸುಜ್ಞಾನದೆಡೆಗೆ ಪೊಪ್ಪುನಂಚಿನ ಈ ಒಂಜಿ ದೀಪಾವಳಿದ ಪರ್ಬ ಮಾತೆರ್ನ ಬದುಕಡು ಬೆಳಗಡು ಪಡೆದು ಇತ್ತ ಈ ಬಾಯ್ದ ಒರಿಯನ ಎಡ್ಡೆಪ್ಪು ಕೆನ್ನಗ ಕೆಲವರಿಗೆ ತುಳುವರಿಗೆ ಈ ಒಣಸು ವಿಜಿಲ್ಲ ಒರಿಯನ ಬಾಯ್ದ ಎಡ್ಡೆಪ್ಪು ಕೆನ್ನಗ ಬಂಜಿ ದಿಂಜಿಲ್ಲ ಕಾಪನಿಗೆ ಅಂತೆಯೇ ನಮ್ಮ ಗುರುಕಾರರು ಇನಿ ಮಾತೆರಳ ಒಂಜಿ ಪ್ರೀತಿದ ಪಾತ್ರ ಪಂಡದು ನಮ್ಮ ಮಾತನ್ನ ಬಂಜಿಲ್ಲ ದಿಂಜಾಯರು ಅವರಿಗೆ ಸೊಲ್ಮೇಲು ಎನಿತ ಗುರುಕಾರರು ಆಯ್ನಂಚಿನ ಅಂಚನೆ ಈ ಶಾಲೆದ ನಿರ್ದೇಶಕರು ಆಯ್ನಂಚಿನ ಕೆ ರವೀಂದ್ರ ಶೆಟ್ಟಿ ಉಳಿದೆಟ್ಟು ಮೇರೆನೆ ನಮ್ಮ ಮಾತ ಶಾಲೆದ ಆಡಳಿತ ವರ್ಗದ ಪರವಾದ ಅಂಚನೆ ಮಾತ ಬತ್ತಿನಂಚಿನ ಜನಮಲಿನ ಪರವಾದ ಸೊಲೈತದು ಸೊಲ್ಮೆ ತಂದ ಒಂದಿಲ್ಲ ಅಂಚನೆ ಎನತಿ ಕಾರ್ಯಕ್ರಮಕ್ಕೂ ಮುಖ್ಯ ಭಿನ್ನರಾದ ನಮ್ಮೊಟ್ಟಿಗೆ ಇತ್ತೇರಿ ಈ ಒಂಜಿ ಗದ್ದಿಗೇಡಿ ನಮ್ಮೊಟ್ಟಿಗೆ ಇತ್ತಿನಾರು ಅಂಚನೆ ಅನ್ಯ ಬೇಲದ ಮಿತ್ತು ಈ ಒಂಜಿ ವೇದಿಕೆಯನ್ನು ಬುಡ್ದು ಬೇಗ ಪೋಯಿನ ಅಂಚಿನ ಚಂದ್ರಾಸ್ ಉಳ್ಳರ್ ಗುರಿಕಾರ್ಯರು ಚೀರುಂಬ ಭಗವತಿ ಉಳ್ಳಾಲ ಬೇರೆಗಿಲ್ಲ ಪೂರೆಲ್ಲ ಪರವಾದರೆ ಸೊಲೈತು ಸೊಲ್ಮೆ ತಂದ ಒಂದಿಲ್ಲ ಅಂಚನೆ ನನಂಜಿ ಮುಖ್ಯ ಭಿನ್ನರಾದ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಗದ್ದಿಗೇಡಿ ರಾರಾಜಿಸನಾರು ಶ್ರೀಯುತ ವಿನ್ಸೆಂಟ್ ಡಿಸೋಜಾ ನಿರ್ಮಾಪಕರು ತುಳು ಕೊಂಕಣಿ ಕನ್ನಡ ಚಲನಚಿತ್ರ ಇಂಬೆರಗಿಲ ಮಾತೆರ್ನ ಪರವಾದ ಸೊಲೈತು ಸೊಲ್ಮೆ ತಂದ ಒಂದು ಅಂಚನೆ ಬಾರಿ ಪೊರ್ಲದ
ಈ ಶಾಲೆದ ಬೊಲ್ಪುದಾದ ಅವು ಎಂಚ ಈ ಬೊಲ್ಪು ಬಾನೆತ್ತರಡ್ಲ ರಾವಂದುಂಡು ಪನ್ಪನಂಚಿನ ಬಾರಿ ಪೊರ್ಲುದ ಪಾತ್ರೆಡ್ ಈ ನಂಚಿನ BA ಖಾದರ್ ಗುರಿಕಾರರು SDMC ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ದೇರ್ಲಾಟಿ ಮಿರಗಿಲ ಮಾತಿನ ಪರವಾದ ಸೊಲಿದು ಸೊಲ್ಮೆ ತಂದ ಒಂದು
ಕಲಿಕಾಲವು ಚಲುವೆ ನೋಡು ಏಕಾಂತ ಬಯಸಿದೆ ಮನಸ್ಸು ಬೆಳಗಿಸು ದೀಪಾವಳಿ ಹಬ್ಬ ಕತ್ತಲು ಕಳೆಯುತ್ತ ಹರುಷವ ಹಂಚುವ ತನುಮನ ತಣಿಸುವ ಹಬ್ಬ ಭಾಂಡವ ತೊಳೆದು ಗಂಗೆಯ ನೆನೆದು ಜಲಕಭಿನಮಿಸುವ ಹಬ್ಬ ಭಾಂಡವ ತೊಳೆದು ಗಂಗೆಯ ನೆನೆದು ಜಲಕಭಿನಮಿಸುವ ಹಬ್ಬ ದೈತ್ಯ ನರಕನ ಕೊಂದು ಯುವತಿಯರ ಸಲಗಿದ ಕೃಷ್ಣನ ಹಬ್ಬ ದೈತ್ಯ ನರಕನ ಕೊಂದು ಯುವತಿಯರ ಸಲಗಿದ ಕೃಷ್ಣನ ಹಬ್ಬ ಧನಲಕುಮಿಯ ಇಷ್ಟದಿ ಪೂಜಿಪ ಸಿರಿದೇವಿಯವರ ಹಬ್ಬ ಧನಲಕುಮಿಯ ಇಷ್ಟದಿ ಪೂಜಿಪ ಸಿರಿದೇವಿಯವರ ಹಬ್ಬ ದಾನ ಬೇಡಿ ಬಲಿಯನ್ನು ಧರಿಸಿದ ತ್ರಿವಿಕ್ರಮ ವಾಮನನ್ ಹಬ್ಬ ದಾನ ಬೇಡಿ ಬಲಿಯನ್ನು ಧರಿಸಿದ ತ್ರಿವಿಕ್ರಮ ವಾಮನನ್ ಹಬ್ಬ ವರುಷದ ನವ ವರುಷದ ಹೊಸತನ ತುಂಬುವ ಹಬ್ಬ ಸಿದ್ಧಿ ವೃತ್ತಿ ಸಮೋದ ಪ್ರಮೋದದ ಹರಕೆಯು ಫಲಿಸುವ ಹಬ್ಬ ಸಿದ್ಧಿ ವೃತ್ತಿ ಸಮೋದ ಪ್ರಮೋದದ ಹರಕೆಯು ಫಲಿಸುವ ಹಬ್ಬ ದೇವೇಂದ್ರಗೆ ಕೊರ್ದುಪುಂಡು ಅಂಜದ ಸ್ವರ್ಗನೆ ಪಡಿಪುನಂಚಿನ ಬೇಲಲ ಸುಲಭದಂತೆ ನೋದು ಯಾಗನ ಮಂತದು ದೇವೇಂದ್ರ ಸ್ವರ್ಗಲೋಕನ ಪಡೆದುಪ್ಪಿ ಆಂಡ ಬಲಿಚಕ್ರವರ್ತಿಲ ಇಂಚಿನ ನೂದು ಯಾಗ ಮಂತಂದು ಸಂಪತ್ತ ಒರ್ಮ ಯಾಗನ ಓಎಂಜಿ ವಿಘ್ನ ಇಚ್ಚಂದೆ ನೆರವೇರಿಸಾದುಪ್ಪಿ ನನದಾನ ಒಂಜಿ ಯಾಗನ ಮಂತನ ಬಲಿಚಕ್ರವರ್ತಿ ಸ್ವರ್ಗನ ಕೊರಡು ಅಪ್ಪನ ಪನ್ಪನೆಂಚಿನ ನಿಶ್ಚಯ ದೇವರ ಮಂತಂದು ಇತ್ತಿನಂಚಿನಿ ನಾರ ದೇವರ ಪನ್ಪರಿಗೆ ಇಂದು ಸಾಧ್ಯದ ಅಂದಿನ ಬೇಲೆ ದಯಪಂಡ ಸ್ವರ್ಗ ಇತ್ತೆ ದೇವೇಂದ್ರ ಉಂಟು ಆ ಒಂಜಿ ಸ್ವರ್ಗ ರಾಜ್ಯನ ರಡ್ಡಿ ಜನ ಚಕ್ರವರ್ತಿ ರಾಜ್ಯಪಾಲ ಮನ್ಪರೆ ಸಾಧ್ಯ ಇಚ್ಚಿ ಅಂಚದಪ್ಪನಗ ಇಂದಿನ ಎಂಚಾಣ ಮಂತದ ತಪ್ಪೋಡು ಮನ್ಪರೆಂಚಿನ ಆಶೆಯಡಿ ನಾರದ ದೇವರು ನಾರಾಯಣ ದೇವರು ನಡೆಪೋದಕ್ಕೆ ಏನುವರಿಗೆ ಇದಕ್ಕೆ ಅದನ್ನ ಪರಿಹಾರ ಈಯೇ ಸೂಚಿಸವಡು ದಯಪಂಡ ಸರ್ಗಡ ಎರಡು ಜನಕ್ಕೆ ಕೊರ್ಪುನಂಚಿನ ಕ್ರಮ ನಮ್ಮಡಿಚ್ಚಿ ಈ ಪಾತ್ರನಿಗೆ ಏನೆಂಚಿನ ನಾರಾಯಣ ದೇವರ ಪನ್ಪರಿಗೆ ನಿಗಲ್ ದಾಲ ಪೋಡಿಚಿ ఆయన ಸ್ವರ್ಗನ ಪಡೆಯದಿಲಕ್ಕೆ ಯಾನ್ ಮನ್ಪೆ ಎಂಚ ಪಂಡದೆ ನಾರಾಯಣ ದೇವರು ಬಡ ಬ್ರಾಹ್ಮಣನ ರೂಪಡು ಬತ್ತಿದೆ ಪಂಡ ವಾಮನ ರೂಪಡು ಬತ್ತಿದೆ ಬಲಿಚಕ್ರದ ಬದ್ದರಿಗೆ ಏನುವೆಗೆ ಹೆಂಗೆ ನಿನ್ನ ಬಗ್ಗೆ ಪೂರೆಲ್ಲ ಲೋಕರ್ಮಡಿ ಪೂರ ಪುಗಡ್ತೇನೆ ಪಡೆದಿಲ್ಲ ದಾನ ಧರ್ಮಡ ಮನ್ಪನ ಮಲ್ಲ ಜನಪಂಡ ಈಯ ಪಂದು ಎಂಕಲೆಗಳಿಗೆ ಗೊತ್ತಾದನೆ ಹಿಂಗೆ ದಾದಾನ ಒಂಜಿ ದಾನ ಕೊರ್ಪನ ಪಂದು ಕೆನಗ ಬಲಿಚಕ್ರ ಜನಪೆಗೆ ಐಟ್ ದಾಲೆಯನ್ನ ಅಡೆತಡೆಜ್ಜಿ ನೀ ಕೇನೆಂಚಿನ ಓಯಲ್ನ ಯಾನು ಕೊರಿಯರೆ ಸದಾ ಸಿದ್ಧ ಆದುಲ್ಲ ಪಂಪನಂಚಿನಗ ಆರ ಕೆನರಿಗೆ ಹಿಂಗೆ ದಾಲ ಬೇತೆ ಬುಡ್ಚಿ ಮೂಜಿ ಪಜ್ಜದಾತೆ ಪಂಡ ಮೂಜಿ ನಮ್ಮ ಪಾದದಾತೆ ಹಿಂಗೆ ಭೂಮಿಗೆ ಕೊಂಡ ಯಾರು ಬಲಿಗೆ ಬಾರಿ ಚೋದ್ಯ ಪುಂಡಿಗೆ ಮೂಜಿ ಪಾದ ಪಂಡ ಮೂಜಿ ಪಜ್ಜದಾತೆ ಭೂಮಿ ಪಂಡ ದಾದ ಐದು ದಾದ ಮನ್ಪೆರ ಆಪುಂಡು ಬಂದು ಮಾಮಲ್ಲ ಕುಸಿಟ್ಟು
ಈ ವರನು ಎತ್ತಂದ್ರೆ ರೆಡಿ ಆದಪ್ಪಿಗೆ ಅಂಚದಪ್ಪನಗ ಬಲಿಚಕ್ರದಕ್ಕೆ ಬ್ರಾಹ್ಮಣ ಸುರತ ವರ ಜಾಗನಿಕ್ಕಿ ಓಲ್ ಬೋರ್ಡ್ ಪನ್ನಗ ಯಾನ ಓಲ್ ಎನ್ನ ಕಾರಣ ದೀಪನು ಅವು ಜಾಗ ಇಂಕ ಬೋರ್ಡ್ ಪಂದನಗ ವಾಮನ ದೇವರೇ ಸುರತ ಪಜ್ಜನೆ ಭೂಲೋಕಕ್ಕೆ ದೀಪರಿಗೆ ಇಡೀ ಭೂಲೋಕನೆ ಯಾರನ್ನ ಕಾಡ್ದಡಿಗೆ ಪೋನಗ ನನತ ಒಂಜಿ ಪಾದನೆ ಪಾತಾಳ ಲೋಕ ದೀಪರಿಗೆ ರಡ್ಡು ಲೋಕಲ 6ನೇ ವರ್ಷ ಆತಂದು ನನ್ನ ಈ ಒಂಜಿ ಬಲಿಚಕ್ರದಿಂದ ದಾಲ ಕೊರ್ಪುನಂಚಿ ನೆಂಚಿ ಆಂಡ ಕೊರ್ತಿನ ಭಾಷೆ ಮಾತ್ರ ಉಂಟು ಮೂಜಿ ಪಾದದಾತೆ ಭೂಮಿನೇ ಅನ್ನ ಕೊರ್ಪೆ ಪನ್ನಗ ನನದ ಒಂಜಿ ಪಾದ ಓಲಿ ದೀವೋಡು ಪಂದು ಕೆನ್ನಗ ಬಲಿಚಕ್ರದಿ ಬಾರಿ ಬೇಜಾರಪ್ಪನಿ ಪೂರೆಲ್ಲ ಕಳೆಯೊಂದು ಆತಂದು ನಾನು ಈ ಪಾದನ ಓಲಿ ದೀಪನ ಬಂದು ಕೆನ್ನಗ ಸ್ವಾಮಿ ಈರಿಗೆ ದಾಲ ಅಭ್ಯಂತರಿಜಿನ ಯಾನ್ ಪೂರ ಕಳೆಯೊಂದೆ ಸರ್ವತನೆ ಕಳೆಯೊಂದೆ ಅಂಚದಪ್ಪನಾಗ ಈನ ಮೂರ್ಜಿನ ಪಾದನೆ ಎನ್ನ ತರತೆ ಮಿತ್ತಿದ್ದೀಲಿ ಪಂದು ವಾಮನ ದೇವರ ಕೇನೂರಿಗೆ ಅಂಜನೆ ವಾಮನ ದೇವರ ಬಾರಿ ಖುಷಿಟಿ ಆ ಮೂಜಿನ ಯಾರನ ಪಾದನೆ ಬಲಿಚಕ್ರವರ್ತಿನ ತರತೆ ಮಿತ್ತಿದ್ದೀಪರಿಗೆ ತರತೆ ಮಿತ್ತಿದ್ದೇನೆ ಬಲಿಚಕ್ರದಿಗೆ ಹುಲೆ ತಾರ್ದು ಪೋಯ್ಲಕ್ಕನೆ ಅನುಭವ ಅಪ್ಪನಿಗೆ ಪಂಡ ಮೋಕ್ಷ ದಿಕ್ಕುನ ಸಮಯ ಬರ್ಕೊಂಡು ಆಂಡ ಈ ಭೂಮಿನ ಪುರ ಬುಡ್ದು ಬೋರ್ಡ್ ಪಂಪಿನಂಚಿನ ಮಾಮಲ್ಲ ಬೇಜಾಡಿ ಭೂಮಿದ ಉಲೈ ಪೊನಗ ಬಲಿಚಕ್ರ ತಿರುಗತ್ತು ಓದುಪ್ಪಿಗೆ ದಯಪಂಡೆ ಈದು ಮುಟ್ಟಲ್ಲ ಈ ಭೂಲೋಕಡೆ ಅವಡೆ ಬಲಿಚಕ್ರವರ್ತಿ ಜನಗಳೇನ ಮಾತ ಪುರ್ಲುಡಿತು ತಿನಾಯಿ ಅಂಚದಪ್ಪನಗ ಭೂಮಿದ ಮೇದ ಆಶೆಡು ಪುನಗ ತಿರುಗಿ ಪೊನಗ ವಾಮನ ದೇವರ ಪಂಪರಿಗೆ ಬಲಿಚಕ್ರವರ್ತಿ ಈ ಕೊನ್ನಂಚಿನ ವರಕ್ಕೆ ಯಾನು ಮಸ್ತ್ ಖುಷಿ ಆತೆ ನಿಕ್ಕು ಇಂಚಿಂದ ಸಮಯಡ್ಲ ಯಾನು ನಿಕ್ಕೊಂಜಿ ಅಭಯನ ನೀಡೋದ್ರ ದಯಪಂಡ ಈ ಭೂಮಿ ಏಪಗಲ ನಿನ್ನನೆ ಮುಲ್ಪುಪ್ಪನ ಜನಗಳು ನಿನ್ನನೆ ಅಂಚದಪ್ಪನಗ ಈ ಒಂಜಿ ದೀಪಾವಳಿ ಪರ್ಪದಾನಿ ಬಲಿಪಾಡ್ಯಮದ ಅಮಾವಾಸ್ಯೆ ದಾನಿ ನಿನ್ನ ಲೋಕೋರ್ಮದ ಜನಗಳು ತುಡರು ಪೊತ್ತಾದು ನಿನ್ನ ಎದುಕು ನೀರು ಆ ದಿನದ ಬತ್ತದು ಈ ನಿನ್ನ ಭೂಮಿನ ಸುಖ ಸಂಪತ್ತನ್ನು ತೂದು ಪೋಲಿ ಆಗ್ಲಿ ಬತ್ತದು ಮಾಮಲ್ಲ ಮನಸ್ಸು ಅರಸದು ಪೋಲ ಪಂಪನಂಚಿನ ಅಭಯನಲ್ಲ ಆ ವಾಮನ ದೇವರ ಕೊರ್ಪರಿಗೆ ಆ ಒಂಜಿ ನಿಲಟೆ ಇತ್ತೆ ನಮ್ಮ ಶಾಲೆದ ವಿದ್ಯಾರತ್ನ ಶಾಲೆದ ವಿದ್ಯಾರ್ಥಿಗಳು ಬಲೀಂದ್ರ ಅರಕ್ತ ಒಟ್ಟೆ ಓಡುಡು ಮಾನದ ಮೂಟು ಜಲ್ಲುಡು ಒಟ್ಟು ಗಟ್ಟಿ ಕೋಡಿ ಬಜಿಂದೆ ಆದಿಂದ ಬಲಿ ಊರಿಂದ ಬಲಿ ಅವ್ರದ ಬಲಿ ಇವ್ರದ ಬಲಿ ಒಂದು ಕೋಲ ಬಲೀಂದ್ರ
ನಕ್ಲೆಗ್ಲ ಬರಂದ್ ನಕ್ಲೆಗ್ಲ ಪೂರ ಎಡ್ಡೆ ಮಲ್ತದ್ದು ಅಂಡ ಈ ಸಾಲಿಡ್ ಕಲ್ಪನಕ್ಲ ಜೋಕ್ಲೆಗ್ಲ ಎಡ್ಡೆ ವಿದ್ಯೆ ಬುದ್ಧಿ ಕೊಡ್ದು ಹೊರಡೊಂದು ನಮ್ಮ ಪ್ರಾರ್ಥನೆ ಮಂತ್ರಿ. ದೀಪದಿಂದ ದೀಪ ಹಚ್ಚಿ ದೀಪಾವಳಿಯಾಗೋ ಹಬ್ಬ.